Hare Krishna, Krishna Krishna, Hare Hare, Hare Rama, Rama Rama, Hare Hare. Hare Krishna Mataregla. Nama Om Vishnu Padaya, Krishna Preshtaya Bhutale, Srimate Jayapataka, Swamin iti namine, Nama Acharya Padaya, Nitai Kripa Pradaine, Gaurakata Dam, Daya Nagara Grama Tarini. Okay. ಒಂದು ಆರ್ನ ಪ್ರಣಾಮ ಮಂತ್ರ ಇಂಚ ಪ್ರಭುಪಾದಕ್ಕೆ ಪ್ರಣಾಮ ಮಂತ್ರ ಉಂಡತೆ ನಮೋ ವಿಷ್ಣು ಪಾದಾಯ ಕೃಷ್ಣ ಪ್ರೇಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿನಿತಿ ನಾಮಿನಿ ಅವ್ ಪ್ರಭುಪಾದ ಪ್ರಣಾಮ ಮಂತ್ರ ಅಂಚನೆ ಮಾತವಂಜಿ ಡಿಸಿಪ್ಲಿಕ್ ಸಕ್ಸೆಷನ್ ಗುರು ಪರಂಪರ ಏರ್ ಬರ್ಪೆರ್ ಬೊಕ್ಕ ಏರ್ ಬೇತಕ್ಲೆಗ್ ದೀಕ್ಷಾ ಕೊರ್ಪೆರ್ ಅಕ್ಲೆಗ್ಲ ವಂಚಿ ಪ್ರಣಾಮ ಮಂತ್ರ ಅಂದುಕೊಂಡು ದೀಕ್ಷಾ ಗುರು ನಕ್ಲೆಗ್ ಸೊ ಜಪದಕ ಮಹಾರಾಜ್ ಜಪದಕ ಸ್ವಾಮಿ ಮಹಾರಾಜ್ ಆರ್ನ ವಂಚಿ ಪ್ರಣಾಮ ಮಂತ್ರ ಒಂದು ನಮ್ಮ ಓಂ ವಿಷ್ಣು ಪಾದಾಯ ಕೃಷ್ಣ ಪ್ರೇಷ್ಠಾಯ ಭೂತಲೆ ಮಸ್ತ್ ಜನ ಎಕ್ಸ್ಪೈರ್ ಫಾರ್ಮ್ ಬರತ್ತೇರ್ ಮಸ್ತ್ ಜನ ಶೆಲ್ಟರ್ ಫಾರ್ಮ್ ಬರತ್ತ ನಿಖಿಲ್ ಮಾತಾ ಅಂಚಾದ್ ನಿಕ್ಲೆಗ್ ಒಂದು ಗೊತ್ತಿಪ್ಪೋಡು ಬಿಕಾಸ್ ಮೇರ್ ನಮಕ್ ದೀಕ್ಷೆ ಕೊರ್ಪುನಾರ್ ಸ್ಪೆಷಲಿ ಜಾಸ್ತಿ ಇಸ್ಕಾನ್ ಮ್ಯಾಂಗ್ಳೂರ್ ಮೇರ್ ಸೊ ಅಂಚಾದ್ ಮಾತೆರೆಗ್ಲ ಒಂದು ಪ್ರಣಾಮ ಮಂತ್ರ ಗೊತ್ತಿಪ್ಪೋಡು ಏರೆಗ್ ಗೊತ್ತು ಜಾಕಲ್ ಕಲ್ಪುಲೆ ಓಕೆ ನಮೋ ವಿಷ್ಣು ಪಾದಾಯ ಕೃಷ್ಣ ಪ್ರೇಷ್ಠಾಯ ಭೂತಲೆ ಶ್ರೀಮತೆ ಜಯಪತಾಕ ಸ್ವಾಮಿನಿತಿ ನಾಮಿನಿ ಓಕೆ ಪಂಡ ಏರ್ ಶ್ರೀ ಕೃಷ್ಣಗ್ ಏತೊಂಜಿ ಪ್ರೀತಿಡ್ ಲೆರ್ ಅತೆ ಭಕ್ತನಕಲೆ ಕೃಷ್ಣ ಮಸ್ತ್ ಪ್ರೀತಿ ಐಟಡ್ಲ ಜಾಸ್ತಿ ಏರ್ ಭಗವಂತನ ಬಗ್ಗೆ ಪನ್ಪೆರ್ ಭಗವಂತ ಬೇತಕ್ಲೆ ಕೊರ್ಪೆರ್ ಅಕ್ಲೆಡ್ದು ಜಾಸ್ತಿ ಪ್ರೀತಿ ಮಲ್ಪೆರ್ ಅಂಚಾದ್ ಮುಲ್ಪ ಇತ್ತ ಜಯಪತಾಕ ಸ್ವಾಮಿ ಮಹಾರಾಜ್ ಅರೆಗ್ ನಮ್ಮ ಪ್ರಣಾಮ ಮಲ್ಪುಗ ಏರ್ ವಿಷ್ಣು ಪಾದಾಯ ಏರ್ ಏಪಲ ದೇವೇರ್ನ ಲೋಟಸ್ ಫೀಟ್ ಉಡುಪೆರ್ ಬೊಕ್ಕ ದೇವರೆಗ್ ಮಸ್ತ್ ಪ್ರೀತಿ ಆಪಿನಾರ್ ನೆಕ್ಸ್ಟ್ ರೆಡ್ ಲೈನ್ ನಮ ಆಚಾರ್ಯ ಪಾದಾಯ ನಿತಾಯಿ ಕೃಪ ಪ್ರದಾಯಿನಿ ಗೌರು ಕಥಾ ದಾಮದಯ ನಗರ ಗ್ರಾಮ ತಾರಿಣಿ ಆರ್ ಒಂಜಿ ಆಚಾರ್ಯ ನಮ ಆಚಾರ್ಯ ಪಾದಾಯ ನಿತಾಯಿ ಕೃಪ ಪ್ರದಾಯಿನಿ ಆರ್ ನಿತಾಯಿ ಕೃಪ ಪ್ರದಾಯಿನಿ ಪಂಡ ನಿತ್ಯಾನಂದ ಪ್ರಭು ಗುರು ತತ್ವ ನಿತ್ಯಾನಂದ ಪ್ರಭು ಪಂಡ ಗುರು ತತ್ವ ಆರ್ನ ವಂಚಿ ಕೃಪೆನ್ ನಮಕ್ ಕೊರ್ಪೆರ್ ಕೃಷ್ಣ ಕೊರೆ ಖಾಲಿ ಚೈತನ್ಯ ಮಹಾಪ್ರಭು ಕೊರೋಡ ಅಂಡ ಖಾಲಿ ಅವ್ ನಿತ್ಯಾನಂದ ಪ್ರಭುಗ್ ಮಾತ್ರ ಸಾಧ್ಯ ಅಂಚಾದ್ ನಮಕ್ ಚೈತನ್ಯ ಮಹಾಪ್ರಭು ಬೋರ್ಡ ಅಂಡ ನಮ್ಮ ನಿತ್ಯಾನಂದ ಪ್ರಭುಡ ಬೋರ್ಡ್ ಆಂಡ ಆರ್ನ ಒಂಜಿ ಪಾರ್ಶ್ವದ ಆಯ್ನ ಮಾತ ಗುರು ತತ್ವ ಏರ್ ಮಾತ ಆಚಾರ್ಯ ನಕ್ಕಲುಲ್ಲೆರ್ ಪ್ರಭುಪಾದ ಅವರ್ಡ್ ಆರ್ನ ಬೊಕ್ಕ ಬತ್ತಿನ ಮಾತ ಡಿಸೈಪಲ್ಸ್ ಏರ್ ದೀಕ್ಷೆ ಕೊರೊಂದುಲ್ಲೆರ್ ಅಕಲ್ ಮಾತ ಒಂಜಿ ರೆಪ್ರೆಸೆಂಟೇಟಿವ್ಸ್ ಆಫ್ ನಿತ್ಯಾನಂದ ಪ್ರಭು ಗುರು ತತ್ವ ಅಕಲ್ ಮಾತ ಗೌರು ಕಥಾ ದಾಮದಯ ನಮಕ್ ಗೌರು ಕಥಾ ಈತ್ ಮಾತ ಚೈತನ್ಯ ಮಹಾಪ್ರಭುನ ಬಗ್ಗೆ ಪನ್ಪಿನ ಆರ್ ಒಂಜಿ ಆಚಾರ್ಯ ಅಂಚಾದ್ ಅರೆಗ್ ನಮ ಪ್ರಣಾಮ ಮಲ್ಪೊಡು ಓಕೆ ಐತ ಬೊಕ್ಕ ಗೌರು ಕಥಾ ಧಾಮದಯ ಮಾಯಾಪುರ್ ಧಾಮ್ ಐತ ಒಂಜಿ ರಿವೀಲ್ ಮಲ್ತಿನ ಏರ್ ಅವು ಜಯಪತಾಕ ಮಹಾರಾಜ್ ಪಂಡ ಪ್ರಭುಪಾದ್ ಐತ ಬೊಕ್ಕ ಜಯಪತಾಕ ಮಹಾರಾಜ್ ಆರ್ ಇತ್ತ ದಾದ ಒಂಜಿ ನಮ್ಮ ಇಸ್ಕಾನ್ ಮಾಯಾಪುರ್ ತಗೊಂದುಲ್ಲ ಅವು ಆರ್ನ ಒಂಜಿ ಕೃಪೆಡ್ದು ನಮಕಿ ತೂವರೆ ತಿಕ್ಕೊಂದು ಆತೊಂಜಿ ಪ್ರಭುಪಾದಗೋಸ್ಕರ ಆತೊಂಜಿ ಆರ್ ಸ್ಟ್ರಗಲ್ ಮಲ್ದೆರ್ ನಗರ ಗ್ರಾಮ ತಾರಿಣಿ ಇವನ್ ನಗರ ಬೊಕ್ಕ ಗ್ರಾಮ ಅತೆ ಚೈತನ್ಯ ಮಹಾಪ್ರಭುನ ಪ್ರಿಡಿಕ್ಷನ್ ಅವಿತ್ತು ಇವನ್ ನಗರ ಬೊಕ್ಕ ಗ್ರಾಮ ಅಲ್ಪಲ ಕೃಷ್ಣನ ಪುದಾರ್ ಪೋಡು ಚೈತನ್ಯ ಮಹಾಪ್ರಭುನ ಪುದಾರ್ ಪೋಡು ಐಕೋಸ್ಕರ ಏರ್ ಪ್ರಚಾರ ಮಲ್ತೊಂದುಲ್ಲೆರ್ ಇಂಚಿನ ಮಹಾನ್ ಆಚಾರ್ಯ ನಕಲ್ ಓಕೆ ಗುರು ಮಹಾರಾಜ್ ಓಕೆ ಅವು ಅರ್ಥ ಅಂಡಿತ್ತೆ ಐತ ಬೊಕ್ಕ ನಮ್ಮ ಆರ್ನ ಜನ್ಮ ಆರ್ನ ಕೆಲವು ಮಾತ ಆಕ್ಟಿವಿಟೀಸ್ ಅವ್ ಮಾತ ನಮ್ಮ ಇನ್ನಿತುಯಿ ಆರ್ ಏರ್ ಬೊಕ್ಕ ಆತ್ ಇಂಪಾರ್ಟೆಂಟ್ ಕೆಲವ್ ಮಾತ ಆರ್ನ ಒಂಜಿ ಬೇತೆ ಬೇತೆ ಟೈಪ್ ದ ಪಂಡ ಲೀಲಾ ಉಂಡು ಪಂಡ ಆಕ್ಟಿವಿಟೀಸ್ ಆರ್ ಮಲ್ಪುನ ಬಿಕಾಸ್ ವೈಷ್ಣವ ಕ್ರಿಯಾ ಮುದ್ರ ವೈಷ್ಣವ ಎಂಚಿನ ಮಲ್ಪೇರ್ ಅವು ಕೃಷ್ಣಗ ಖುಷಿ ಪಂಡ ಖುಷಿ ಆಪುಂಡು ಅಂಚಾದ್ ಬರ್ತ್ ಚೈಲ್ಡ್ಹುಡ್ ಅಂಡ್ ಎಜುಕೇಶನ್ ಆರ್ನ ಒಂಜಿ ಇನಿಷಿಯಲ್ ಡೇಸ್ ಸ್ಟಾರ್ಟಿಂಗ್ ಎಂಚೆತ್ತೇರ್ ಅವೆನ್ ನಮ್ಮ ಓಕೆ
Jayapataka Swami was born John Gordon. Arna Pudar Jayapataka Swami first ar wash panda USA janma gettondinar America ancha darna Pudar John Gordon and April 9th ಪಂಡ ಏಕಾದಶಿ ರಾಮನವಮಿದ ಬೊಕ್ಕ ಪಂಡ ಮುರಾಣಿ ರಾಮನವಮಿ ಆಂಡತೆ ಐತ ಬೊಕ್ಕ ಬತ್ತಿನ ಏಕಾದಶಿ ಪಂಡ ಇನಿ ಬೊಕ್ಕ ಎಲ್ಲ ರಡ್ಡ ದಿನ ಉಂಡೆ ಏಕಾದಶಿ ಅಂಚಾದ್ ಇನಿ ತಿಥಿತ ಪ್ರಕಾರ ಇನಿ ಯಾರ್ನ ಜನ್ಮದಿನ ನಮ್ಮ ತಿಥಿತ ಪ್ರಕಾರ ತೂಪಿನ ಡೇಟ್ ವೈಸ್ ತಿಥಿ ಎಂಚ ಬರ್ಕೊಂಡು ಅಂಚ ನಮ್ಮ ಆರ್ ಏಕಾದಶಿ ದಾನಿ ಪುಟ್ಟುದಿನ ಜಯಪತಾಕ ಮಹಾರಾಜ್ ಅಂಚಾದ್ ಆರ್ನ ವ್ಯಾಸ್ ಪೂಜೆ ಏಪಲ ಏಕಾದಶಿ ದಿನ ರಾಮನವಮಿದ ನೆಕ್ಸ್ಟ್ ಏಕಾದಶಿ ಏಪ ಬರ್ಕೊಂಡತೆ ಅಪಗ ನಮ್ಮ ವ್ಯಾಸ್ ಪೂಜೆ ತಿಪ್ಪುನ ಆರ್ನ ಪೊಪ್ಪನ ಪುದಾರೆಂಚ ಪಂಡ ಜಾನ್ ಹ್ಯೂಬರ್ಟ್ ಬೊಕ್ಕ ಲಾರಿಯನ್ Edmund Arna mummy. Okay. At the boka, when Jayapataka Maharaj was 11 years old, at suggestions of his grandfather, he cured himself from the skin disease. Arigvara skin disease adittan full. Okay. Doctors mata battere meran sari malpara and dada andalla sariya undittichi atunji skin disease lekka battittandu bokka arna ajjir grandfather irittere arbat panderge ನಮ್ಮ ಭಗವಂತನ ಪುದಾರ್ ದೆಪ್ಪುಗ ಭಗವಂತನ ಪುದಾರ್ ಲೆಪ್ಪೋಡು ಐತ ಬೊಕ್ಕ ಎನ್ನ ಒಂಜಿ ಪುಲ್ಲಿ ಸಮಾಪ ಅಂದ್ ಪಂದ್ ಮಾತೆರ್ಲ ಅಪಗ ಕೃಷ್ಣನ್ ಗೊತ್ತು ಜೊತೆ ಜೀಸಸ್ ನ ಅಕಲ್ನ ಮಾತ ಪುದಾರ್ ಗೆತ್ತೊಂದಿತ್ತಾರೆ ಬಟ್ ಸ್ಟಿಲ್ ಹಿ ಗಾಟ್ ರಿಕವರ್ಡ್ ಬೈ ಕಾಲಿಂಗ್ ಆನ್ ದ ನೇಮ್ ಆಫ್ ಗಾಡ್ ಅಕಲೆ ನೇಮ್ ಆಫ್ ಗಾಡ್ ಅಂದ್ ಪಂದ್ ಅರೆ ಸರಿ ಆಯರ್ ಸೊ ಫ್ರಮ್ ಪಂಡ ಒಂದ್ ಅರ್ಲಿ ಏಜ್ಡ್ ನಮಗ್ ಗೊತ್ತಾಕೊಂಡ ಆರು ದುಮ್ಮು ಪೋದ್ ದಾದ ಮಲ್ಪೇರು ಅಂತ similarly even Prabhupada gavara ಅಂಚನೆ ಆದಿತ್ತುಂಡು ಅಪಾಗ ಒಂಜಿ ಫ್ಲೂ ಜೋರ್ ಬರೊಂದಿತ್ತುಂಡು ದಾದ ಮಲ್ತುಂಡಲ ಕ್ಯೂರ್ ಆವೊಂದಿತ್ತು ಜಿ ಬೊಕ್ಕ ಏತ್ ಮಂತುಂಡಲ ಪ್ರಭುಪಾದ್ ಕ್ಯೂರ್ ಆವೊಂದಿತ್ತು ಜಿ ಎಲ್ಲಿಯ ಬಾಲಪುನಾಗ ಐತ ಬೊಕ್ಕ ಡಾಕ್ಟರ್ಸ್ ಪಂಡೆ ಚಿಕ್ಕಂದ ಸೂಪ್ ಅಲ್ಪಗ ಬ್ರಿಟಿಷ್ ಡಾಕ್ಟರ್ಸ್ ಅತ್ತೆ ಅಕ್ಲೆಗ್ ಮಾತೊಂದು ವೆಜಿಟೇರಿಯನ್ ನಾನ್ ವೆಜಿಟೇರಿಯನ್ ದಾದ ಗೊತ್ತುಜಿ ಅಂಡ್ ಆರ್ನ ಪೊಪ್ಪ ಅಪ್ರೂವ್ ಮಲ್ತುಜೆ ಪ್ರಭುಪಾದ್ನ ಐತ ಬೊಕ್ಕ ಪ್ರಭುಪಾದಗ್ ಕೃಷ್ಣನ ದುಂಬು ಪೋದು ಕೃಷ್ಣನ ಒಂಜಿ ತುಳಸಿದ ಇರೆನ್ ಪ್ರಭುಪಾದ್ನ ಬಾಯಿಗ್ದಿ ಬೊಕ್ಕ ಆ ಸರಿ ಆಯರ್ ಸೊ ಫ್ರಮ್ ಯಂಗ್ ಏಜ್ ಎಲ್ಲಿಯ ಉಪ್ಪುನಾಗಲೆ ಗೊತ್ತಾಕೊಂಡು ಒಂಜಿ ನಿತ್ಯ ಸಿದ್ಧ ಪಂಡ ಏಪಲ ಭಗವಂತನೊಟ್ಟಿಗೆ ಉಪ್ಪುನಕಲ್ ಭೌತಿಕ ಜಗತ್ತಿಗೆ ಮುಲ್ಪ ಬನ್ನಾಗ ನಮಕ್ಕೋಸ್ಕರ ಆಕಲ್ ಬರ್ಪೇರ್ ಅಪಗ ಆರ್ನ ಒಂಜಿ ಎಲ್ಲಿಯ ಬಾಲ್ಯ ಹಿಡ್ದು ಉಪ್ಪುನಾಗಲೆ ನಮಗ್ ಗೊತ್ತಾಪುಂಡು ಆರ್ ದುಂಬು ಪೋದ್ ದಾದ ಮಲ್ಪೇರು ಅಂದ್ ಸೊ ಒಂದು ಒಂಜಿ ಅಂಚ ಮಲ್ದೆರ್ ಐತ ಬೊಕ್ಕ 11 years ಪುನಾಗ ಐತ ಬೊಕ್ಕ 14 ವರ್ಷ ಆನಾಗ ಜಯಪತಾಕ ಮಹಾರಾಜ್ ಈ ಗ್ರಾಜುಯೇಟೆಡ್ ಆಲ್ಮೋಸ್ಟ್ ಎಫರ್ಟ್ಲೆಸ್ಲಿ ಇನ್ ವೆರಿ ಟಾಪ್ ಆಫ್ ಹಿಸ್ ಕ್ಲಾಸ್ ಎಫರ್ಟ್ ಇಜ್ಜಂದೆ ನಮ್ಮ ಮಾತ ಕ್ಲಾಸ್ ಟಾಪರ್ ಆವಡಾಂಡ ಏತ್ ಬಂಗ ಬತ್ ಓದುವ ಮಾತ ಮಲ್ಪ ಬಟ್ ಜಯಪತಾಕ ಮಹಾರಾಜ್ ವಿತೌಟ್ ಎನಿ ಎಫರ್ಟ್ ಆರ್ ಟಾಪ್ ಆವೊಂದಿತ್ತೆರ್ ಸೈಂಟ್ ಜಾನ್ಸ್ ಅಕಾಡೆಮಿ a college preparatory school ಪಂಡ ನಮ್ಮ ಮುಲ್ಪ PU ಪೂಜಾ ಅಂಚನೆ ಅಲ್ಪ ಪ್ರಿಪರೇಟರಿ ಸ್ಕೂಲ್ ಅಂತ ಗೊತ್ತುಂಡು ಅಂಚ ಆತೊಂಜಿ ಪ್ರೋಗ್ರೆಸ್ ಮಲ್ತೊಂದಿತ್ತಾರೆ ಈವನ್ ಮೆಟೀರಿಯಲಿ ಇವನ್ ಸ್ಪಿರಿಚುವಲಿ ಫುಲ್ ಪ್ರೋಗ್ರೆಸ್ ಒಂದು ನಮ್ಮ ಮುಲ್ಪ ಆತೊಂಜಿ ಅರ್ನೊಂಜಿ ಎಜುಕೇಶನ್ ದ ಬಗ್ಗೆಲೆ ನಮ್ಮ ಮುಲ್ಪ ತೆರಿಯೋನ್ವ he was offered full scholarship including tuition books fooding lodging plus incidental expenses by several major universities around America. He accepted admission into Brown University. Aronji topmost university admission getondere avla most of the expenses free ad panda atonji intelligent itterar aita boka as he was preparing to leave for India panda aita boka dadand areg dada onji ಎಂಕ್ ದಾದನೊಂಜಿ ಮಿಸ್ಸಿಂಗ್ ಉಂಡು ಅಂದ ಅರೆಗ್ ಫೀಲಿಂಗ್ ಆವೊಂದಿತ್ತುಂಡು ಐತ ಬೊಕ ಚೂರ್ ಸ್ಪಿರಿಚುವಾಲಿಟಿ ಸೈಡ್ ಬತ್ತೆರ್ ವೆನ್ ಇಟ್ ಕಮ್ಸ್ ಟು ಸ್ಪಿರಿಚುವಾಲಿಟಿ ಎರೆಗಾಂಡಲ ಆಧ್ಯಾತ್ಮಿಕತ ಬಗ್ಗೆ ಗೊತ್ತಾವಡು ಓಲ ವಿಶ್ವದ ಓಲ ಕೋಣೆಡ ಅವಡ್ ಆಧ್ಯಾತ್ಮಿಕತೆ ಬಗ್ಗೆ ಗೊತ್ತಾವಡು ಪಂಡಾಂಡ ಫಸ್ಟ್ ಪೂದಾರ್ ಬರ್ಪುನ ಭಾರತ ದೇಶ ಮತ್ತೆ ಮಾತೆರ್ಲ ಮುಲ್ಪ ಬತ್ತ ಆಧ್ಯಾತ್ಮಿಕ ಜೀವನದ ಬಗ್ಗೆ ತೆರಿಯೋನೆರೆ ಬರ್ಪೇರ್ ರೈಟ್ ಸೊ ಜಯಪತಾಕ ಮಹಾರಾಜ್ಲೆ ಎನ್ನೇರ್ ಎಂಕ್ ಆಧ್ಯಾತ್ಮಿಕ ಜಗತ್ತದ ಬಗ್ಗೆ ಗೊತ್ತಾವಡು ಅರೆಗ್
ಐತ ದುಂಬು ಇಸ್ಕಾನ್ ಪಂಡ ದಾದ ಪ್ರಭುಪಾದ್ ಪಂಡ ಏರು ದಾಲ ಗೊತ್ತಿಚ್ಚಿ ಜಸ್ಟ್ ಆರ್ ಇಂಕ ಆಧ್ಯಾತ್ಮಿಕ ಜಗತ್ತದ ಬಗ್ಗೆ ಗೊತ್ತಾವಡು ಇಂಕ ಆಧ್ಯಾತ್ಮಿಕ ಪಂಡದಾದ ಸ್ಪಿರಿಚುವಲ್ ಪಂಡದಾದ ಯಾನ್ ಏರ್ ಅವ್ ಮಾತಾರೆ ಕ್ವೆಶ್ಚನ್ ಬರ ಸ್ಟಾರ್ಟ್ ಅಂಡ್ ಸೊ ಹಿ ವಾಂಟೆಡ್ ಟು ಲೀವ್ ಫಾರ್ ಇಂಡಿಯಾ ಆರ್ ಭಾರತಗ್ ಪೋಯರ ರೆಡಿ ಇತ್ತೇರ್ ಅಂಡ್ ದಾದನ ಆವೊಂದಿತ್ತನ ಭಾರತಕ್ ಪೋಯರೇನೆ ಆವೊಂದಿತ್ತು ಜರೆಗ್ ಬಿಕಾಸ್ ಪ್ರಭುಪಾದ್ ಕೇಮ್ ಟು ಅಮೆರಿಕಾ ಆರ್ ಬಿನಿ ಆ ಟೈಮ್ ಭಾರತಕ್ ಪೋಂದಿತ್ತಂಡ ಆರ್ ಪ್ರಭುಪಾದ್ ಮೀಟ್ ಆಪುಜೇರ್ ಸೊ ಕೃಷ್ಣದಾದ ಮತ್ತೆ ಪ್ರಭುಪಾದ್ ಅಮೆರಿಕಾಗ್ ಕಣಯರ್ ಬೊಕ ಜಯಪತಾಕ ಮಹಾರಾಜ್ಗೆ ಭಾರತ ಪೋಯರ ಬುಡ್ತಿಜೇರ್ ಬಿಕಾಸ್ ಪ್ರಭುಪಾದ್ ಅಮೆರಿಕ ಬತ್ತಿ ಬೊಕ್ಕ ಜಯಪತಾಕ ಮಹಾರಾಜ್ಲ ಅಮೆರಿಕ ಇಪ್ಪೋಡು ಅವ್ ಕೃಷ್ಣನ ಒಂಜಿ ಇಂಟೆನ್ಷನ್ ಇತ್ತಂಡ್ ಆರ್ ದಾದ ಮಲ್ತಂಡಲ ಭಾರತಗ್ ಪೋಯರ ಆವೊಂದಿತ್ತಿಜ್ ಸೊ ಅಲ್ಪದಾದ ಅಂಡ್ ಆಸ್ ಹಿ ವಾಸ್ ಪ್ರಿಪೇರಿಂಗ್ ಆರ್ ಪೋಯರ್ ಅಂದಿತ್ತೆರ್ ದಾದ ಅಂಡಲ ಕೆಲವರ ಪಾಸ್ಪೋರ್ಟ್ ಇಜ್ಜಿ ವೀಸಾ ಇಜ್ಜಿ ಕೆಲವರ ಪೇರೆಂಟ್ಸ್ ನ ಪರ್ಮಿಷನ್ ಇಜ್ಜಿ ದಾದನ ಆವೊಂದಿತ್ತು ಅರೆ ಪೋರ ಆವೊಂದಿತ್ತಿಜಿ ಅಪ್ಪಗ ದಾದ ಅಂಡ್ ವರ ಒಂಜಿ ದಿನ he met the devotees of his divine grace A.C. Bhaktivedanta Swami Srila Prabhupada, founder Acharya of International Society for Krishna Consciousness, means ISKCON. ದಾದ ಅಂಡ್ ವರ ಆರ್ ವಿದಾಯಿ ಬರೋಂದಿಪ್ಪುನಾಗ ರೋಡ್ ಓಕೆ ಸ್ಟ್ರೀಟ್ ಪೋಂದಿತ್ತರ ಅಪ್ಪಗ ಜಯಪತಾಕ ಮಹಾರಾಜ್ ಅಪ್ಪಗ ಆರ್ ಜಯಪತಾಕ ಮಹಾರಾಜ್ ಅಂತ ಜಾನ್ ಗಾರ್ಡನ್ ಓಕೆ ಯಾರ್ ಪೋಂದಿತ್ತರ ಅಲ್ಪದಾದ ಅಂಡ್ ಪ್ರಭುಪಾದ್ನ ಕೆಲವು ಡಿಸೈಪಲ್ಸ್ ಉಳ್ಳರತ್ತೆ ಪ್ರಭುಪಾದ್ನ ಕೆಲವು ಫಾಲೋವರ್ಸ್ ಅಕಲ್ ಡಿವೋಟೀಸ್ ಕೃಷ್ಣ ಡಿವೋಟೀಸ್ ಅಕಲ್ ಮಾತ ಬುಕ್ ಡಿಸ್ಟ್ರಿಬ್ಯೂಟ್ ಮಲ್ತೊಂದಿತ್ತೇರ್ ಬೊಕ್ಕ ಜೋರ್ ಕೀರ್ತನೆ ಆವೊಂದಿತ್ತಂಡ ಎಟ ಪಾರ್ಕ್ ಒಂಜಿ ಪಾರ್ಕ್ಡ್ ಜೋರ್ ಕೀರ್ತನೆ ಬೊಕ್ಕ ಡಿಸ್ಟ್ರಿಬ್ಯೂಷನ್ ಆವೊಂದಿತ್ತಂಡ್ ಅಂಚ ಒಂಜಿ ಡಿವೋಟಿ ದಾದ ಅಂಡ್ ಅಕಲ್ ಡಿಸ್ಟ್ರಿಬ್ಯೂಟ್ ಮಲ್ಪುನಾಗ ನಮ್ಮ ಏರಿಯ ದಾದ ಅಂತೂಪನ ಡೈರೆಕ್ಟ್ ಪೋಪೆರ್ ಅಂಚ ಒಂಜಿ ಡಿವೋಟಿ ಮೇರೆಡ ಬತ್ತೆರ್ ಬುಕ್ಸ್ ದೇತೋರ್ನೆ ಅಂತ ಇತ್ತೆ ಮೇರ್ ಅರ್ನ ಒಂಜಿ ನಮ್ಮ ಒಂಜಿ ತಿಲಕ ಉಪ್ಪುಂಡತೆ ನಮ್ಮ ಫೋರ್ ಹೆಡ್ ತಿಲಕ ಉಪ್ಪುಂಡು ಬೊಕ್ಕ ತಿಲಕ ತೂದು ಬೊಕ್ಕ ಶಿಖ ಮತ್ತೆ ತಿಲಕ ಬೊಕ್ಕ ಶಿಖ ತೂದು ಅರೆ ದಾದನ ಒಂಥರ ಆದ್ ಜೋರ್ ಬಲ್ಪರ್ ಸ್ಟಾರ್ಟ್ ಮಲ್ತಾರ ಪಿರ ತಿರ್ಗದ್ ಜೋರ್ ಬಲ್ತೇರ್ ಜಯಪತಾಕ ಮಹಾರಾಜ್ ಯಾಕೆ ದಾದ ಅಂದಂಗ್ ಗೊತ್ತು ಜರೆಗ್ ತಿಲಕ ತೂಯಿ ಕೂಡ್ಲೆ ಆ ಜೋರ್ ಪಿರ ತಿರ್ಗದ್ ಬಲ್ಪರನ್ನ ಸ್ಟಾರ್ಟ್ ಮಲ್ದಾರ್ ಒಂಜಿ 10 ನಿಮಿಷನ ಜೋರ್ ಬಲ್ತೇರ್ ಏತೋ ಒಂಜಿ ಕಿಲೋಮೀಟರ್ ಆಯ್ ಬೊಕ್ಕ ಆ ಸ್ಟಾಪ್ ಮಲ್ತೇರ್ ಬಲ್ಪುನ ಸ್ಟಾಪ್ ಮಲ್ತ್ ಚೂರ್ ಸ್ಲೋ ಮಲ್ತಾರ ಏನ್ ದಾಯಿ ಬಲ್ತೊಂದಿತ್ತೆ ವೈ ಐ ವಾಸ್ ರನ್ನಿಂಗ್ ಆರ್ ಬಲ್ತೊಂದ್ ಬರೋಂದಿತ್ತೇರ್ ಚೂರ್ ಪೊಡ್ತಾ ಇವಾಗ ಒಂತಿಯರ್ ಆಯ್ತ ಬೊಕ್ಕ ಏನ್ಯರ್ಗೆ ಏನ್ ದಾಯಿಗ್ ಬಲ್ತೊಂದುಲ್ಲೆ ಬೊಕ್ಕ ಆರ್ ಪಿರ ತಿರ್ಗುತ್ತುನಾಗ ಆಲ್ರೆಡಿ ಹರೇ ಕೃಷ್ಣ ಡಿವೋಟೀಸ್ ಪೋದಾದಿತ್ತನ್ ಓಕೆ ಇತ್ತೆ ಅರೆಗ್ ಮನಸ್ಸಡ್ ಅವೊಂಜಿ ಇಮೇಜ್ ಇತ್ತನ್ ಓ ಇಂಚ ತಿಲಕ್ ಪಾಡು ನಕಲ್ ಶಿಖ ಇಪ್ಪು ನಕಲ್ ಏರವ್ ಅರೆಗ್ ದಾಲ ಗೊತ್ತುಚಿ ಇಟ್ ವಾಸ್ ದ ಎಕ್ಸ್ಪೀರಿಯನ್ಸ್ ಆಫ್ ಸೀಯಿಂಗ್ ಸಮಥಿಂಗ್ ಆಫ್ಟರ್ ಅ ಲಾಂಗ್ ಟೈಮ್ ಅರೆಗ್ ಎಂಚ ಅಂಡ್ಪಂಡ ಯಾನ್ ಇಂಚಿನ ಒಂಜಿ ಜನಕಲ್ನ ಮಸ್ತ್ ದುಂಬು ಯಾನ್ ತೂತೆ ಆಲ್ರೆಡಿ ಯಾನ್ ಒಲ್ಪನ ತೂತೆ ಮುಕ್ಲೆನ್ ಪಂಡ ನಮ ಕಾಪುಜ ಒಂಜಿ 10 ವರ್ಷ ದುಂಬು ಯಾನ್ ಉಂದು ಜನನ್ ತೂದಿತ್ತೈತೆ ಸಡನ್ ತೂಯಿ ಲೆಕ್ಕ ಅಂಡ್ ಅಪಗ ನಮಕ್ ಅವು ಮಾತ ಮೆಮರೀಸ್ ವರನೆ ಬರ್ಪುಜ ಅಂಚನೆ ಜಯಪತಾಕ ಮಹಾರಾಜ್ಗ ತಿಲಕ ಬೊಕ್ಕ ಶಿಖ ತೂಯಿ ಕೂಡ್ಲೆ ಸಡನ್ ಆದ ಅರೆಗ್ ದಾದನ ಒಂಜಿ ಪಿರಾವುದ ನೆನಪ್ ಬತ್ತಿ ಲೆಕ್ಕ ಅಂಡ್ ಹಿಡನ್ ಫ್ರಮ್ ಹಿಸ್ ಮೆಮರಿ ಅಂಡ್ ಹಿ ವಾಕ್ಡ್ ಬ್ಯಾಕ್ ಟು ದ ಪಾರ್ಕ್ ಆರ್ ಕುಡವರ ಪಿರಪೋಯರ್ ಏರವ್ ಅಂದ್ ಪಿರಪೋನಾಗ ಅಕಲ್ ಇತ್ತಿಜೇರ್ ಅಲ್ಪ ಅಕಲ್ ಆಲ್ರೆಡಿ ಪೋದ ಅಂಟನ್ ಡಿವೋಟೀಸ್ ನಕಲ್ ಇತ್ತೆದಾದ ಅಂಡ್ ಹಿ ಬಿಗ್ಯಾನ್ ಟು ಸರ್ಚ್ ಆರ್ ಅವು ಜನಕಲ್ ಏರು ಅಂದ್ ಅರೆಗ್ ಸರ್ಚ್ ಮಲ್ಪೆರ ಆ ಸರ್ಚ್ ಮಲ್ತೊಂದಿತ್ತೆ ಅವು ಏರೇನಿ ಅಂತುವಿನಿ ಸಿನ್ಸ್ ISKCON ವಾಸ್ ನಾಟ್ ವೆರಿ ವೆಲ್ ನೋನ್ ಅಪ್ಪಗ ಇನಿಷಿಯಲ್ ಸ್ಟಾರ್ಟಿಂಗ್ ISKCON ಆತ್ ಗೊತ್ತಿತ್ತಿಜ್ ಎರೆಗ್ಲ ಸೊ ಅರೆಗ್ ಮಸ್ತ್ ವರ್ಷ ಅಂಡ್ ಅರೆಗ್ ತೋಜುಜೇರ ಆ ಟೈಪ್ ದ ಜನಕಲ್ ಓಕೆ ಮಸ್ತ್ ವರ್ಷ ಅಂಡ್ ಏರೆಗ್ಲ ಗೊತ್ತಿತ್ತು ಸಡನ್ ಅದಾದ ಅಂಡ್ ISKCON ಸಡನ್ ಆದ್ ಫೇಮಸ್ ಆಯ್ರ ಸ್ಟಾರ್ಟ್ ಅಂಡ್ ಅಪ್ಪಗ ಫಸ್ಟ್ ರಥ್ ಯಾತ್ರ ಸ್ಯಾನ್ ಫ್ರಾನ್ಸಿಸ್ಕೋ ಅಮೆರಿಕಾಡ್ ಆ ಒಂದಿತ್ತನಾಗ ಅರೆಗ್ ನ್ಯೂಸ್ ಬರ್ತನ್ ಓ ಮುಲ್ಪ ಒಂಜಿ ಪಂಡ ಆರ್ ಇಂಚನೆ ಸಿಮಿಲರ್ಲಿ ಆ ಪೋಂದಿತ್ತೇರ್ ಮಸ್ತ್ 2-3 ವರ್ಷ ಆಯ್ ಬೊಕ್ಕ ಮೋಸ್ಟ್ಲಿ ಆರ್ ಅಂಚನೆ ಪೋಂದಿಪ್ಪುನಾಗ ಅರೆಗ್ ಜಸ್ಟ್ ಎಂಚ ಪಂಡ ಹಿ ಫೈನಲಿ ಡ್ಯೂರಿಂಗ್ ದ ರಥ್ ಯಾತ್ರಾ ಪ್ರಿಪರೇಷನ್ ಇನ್ ಸ್ಯಾನ್ ಫ್ರಾನ್ಸಿಸ್ಕೋ ದಟ್ ಹಿ ಫೌಂಡ್ ದ ಲೊಕೇಶನ್ ಆಫ್ ISKCON ಸೆಂಟರ್ ಅರೆಗ್ ISKCON ಸೆಂಟರ್ ದ ಒಂಜಿ ಗೊತ್ತಾಂಡ್ ರಥ್ ಯಾತ್ರಾನಾಗ
he came to the temple where His Grace Jayananda Prabhu and a Nenonchi devotee are Prabhupada initial disciples, first disciples, Jayananda Prabhu, and was making a Ratha Ghat, Jagannath Goskara, Jagannath Rathayatra, Elonchi 23rd Rathayatra unnate, ಅಂಚನೆ ಮಲ್ಲ ರಥ ಸ್ಯಾನ್ ಫ್ರಾನ್ಸಿಸ್ಕೋ ಮಲ್ತೊಂದಿತ್ತೇರು ಅಪ್ಪಾಗ ಅಲ್ಪ ಜಯಾನಂದ ಪ್ರಭು ಅಂದಿತ್ತೇರು ಆರ್ ರಥನ್ ಮಲ್ತೊಂದಿತ್ತೇರು ಪಂಡ ನೀಲ್ ಮಾತ ಪಾಡೊಂದು ಮತ್ತೆ ಅವ್ ಮಾತ ಪಾಡೊಂದು ಆ ರಥ ಮಲ್ತೊಂದಿಪ್ಪುನಾಗ ಜಯಪತಾಕ ಮಹಾರಾಜ್ ಅಲ್ಪ ಬತ್ತೇರು ಅಪ್ಪಾಗ ಅರೆ ಜಯಪತಾಕ ಮಹಾರಾಜಿಗೆ ಒಂಜೊಂಜಿ ಸೇವೆ ಕೊರ್ರೆ ಸ್ಟಾರ್ಟ್ ಮಾಡ್ತಾರೆ ಇಂಚ ಮಲ್ಪುಲೆ ಅಂಚ ಮಲ್ಪು ಬಿಕಾಸ್ ಹಿ ವಾಸ್ ಎ ಯಂಗ್ ಬಾಯ್ ಮತ್ತೆ 18-19 years ಇರ್ತಾರೆ ಅಪ್ಪಾಗ ಬರ್ಪುನಾಗ ಅರೆಗೆ ಎಲ್ಲಿ ಸೇವೆ ಕೊರಂದಿತ್ತಾರೆ ಆರ್ಪನ್ ಪೆರ್ ಫಸ್ಟ್ ಸರ್ವಿಸ್ ಆರ್ನ ಇಂಚ ಪಂಡ ರಥಾಗ ನಮ್ಮ ಆನಿ ಹಾಕುವಾತೆ ನೇಲ್ಸ್ ಅವೆನ್ ಪಾಡ್ರ ಅರೆಗ್ ಫಸ್ಟ್ ಸರ್ವಿಸ್ ಕೊರಿಯರ್ ಆಯ್ತು ಬೊಕ್ಕ ಒಂಜೊಂಜಿ ಸರ್ವಿಸ್ ಕೊರ್ರೆ ಲೇಟರ್ ಹಿ ಮೆಟ್ Srila Prabhupada, who encouraged him by inviting to take prasadam. Bokkar Prabhupada meet ayar chur portai bokka Prabhupada pandir idinola bala prasad getonere mukpan and making sure he got more that just generous servings. So and areg jasti service kore start malter bokka Prabhupada lecter areg. So Srila Prabhupada welcomed him and spontaneously invited Jayapataka Swami to join him for lunch. Jayapataka Maharajin joined Malper Pandir, Vanasita undu prasada getonere balan. He was so moved by his newly found teacher. Prabhupada tu ipudle are inchina unchi moke batten Prabhupada namitta atunchi ar preetid letondulle rata and that he vigorously participated in pioneering activities of pledging movement. And ಅವೊಂಜಿ ಪ್ರೀತಿಡ್ ಆರ್ ಜಾಸ್ತಿ ಪ್ರಭುಪಾದಗೋಸ್ಕರ ಬೇಲೆ ಮಲ್ಪರೆ ಸ್ಟಾರ್ಟ್ ಮಾಡ್ದೇರ್ ಐತ ಬೊಕ್ಕ ಜಯಪತಾಕ ಮಹಾರಾಜ್ ಪಂಡೇರ್ಗೆ ಯಾನ್ ಅರ್ನ ಒಂಜಿ ಅಮ್ಮೇಡ ಪೊಪ್ಪಡ ಪೋದ್ ಪಂಡೇರ್ಗೆ ಯಾನ್ ಪ್ರಭುಪಾದಗೋಸ್ಕರ ಫುಲ್ ಟೈಮ್ ಬ್ರಹ್ಮಚಾರಿ ಆಯ್ರೆ ಪೋಂದುಲ್ಲ ಇಸ್ಕಾನ್ಗ್ ಡೆಫಿನೆಟ್ಲಿ ಅಪಗ ದಾದ ಅಪಗ ಇಸ್ಕಾನ್ ಪಂಡ ದಾದ ಅಕ್ಲೆಗ್ ದಾಲ ಗೊತ್ತಿತ್ತು ಇತ್ತೆಲ್ಲದ ಮಸ್ತ್ ಜನಕ್ ಗೊತ್ತಿತ್ತುಂಡಲ್ಲ ಅಕ್ಲ ಒಂಜಿ ರಿಯಾಕ್ಷನ್ ಬೇತೇನೆ ಇಸ್ಕಾನ್ ಪಂಡಿ ಕೂಡ್ಲೆ ಅತ್ತೆ ಅಂಚ ಆ ಟೈಮ್ಗ್ ಪ್ರಭುಪಾದ್ಗೆ ಆರ್ ಪಂಡೇರ್ಗೆ ಬರೆಯರ್ ಲೆಟರ್ಡ್ ಮೈ ಫಾದರ್ ಹಿ ರಿಯಾಕ್ಟೆಡ್ ವೆರಿ ಆಂಗ್ರಿ ಅಂಡ್ ಹಿ ಸೆಡ್ ಯು ಕಮ್ ಬ್ಯಾಕ್ ಇಮಿಡಿಯೇಟ್ಲಿ ಇಂಚ ಒಂಜಿ ಸರ್ವಿಸ್ ಮಲ್ಪುನಾಗ ಆರ್ ನಮ್ಮೆರಿಗ್ ಜೋರ್ ಕೋಪ ಬರ್ತೇನೆ ಜಯಪತಾಕ ಮಹಾರಾಜ್ ಆರ್ ಪಂಡೇರ್ ಯು ಹ್ಯಾವ್ ಟು ಕಮ್ ಬ್ಯಾಕ್ ಇಮಿಡಿಯೇಟ್ಲಿ ಟೆಂಪಲ್ ಬುಡ್ದು ಇತ್ತೇನೆ ಬರೋಡು ನನ್ ಪಂಡೇರ್ಗೆ ಅದರ್ವೈಸ್ I'll turn your name over the American army. ಆ ಟೈಮ್ ದಾದ ಒಂದಿತ್ತು ಪಂಡ ಅಮೇರಿಕಾಡ್ ಯಂಗ್ಸ್ಟರ್ಸ್ ಪಂಡ 18, 19, 20, 25 years ಮುಟ್ಟ ಏರ್ ಮಾತಾಯ್ತಾರ ಅಕ್ಲೇನ್ ಜಬರ್ದಸ್ತಿ ಮಲ್ತ್ ಆರ್ಮಿಗ್ ಪಾಡೊಂದಿತ್ತಾರ ಅಕ್ಲೆ ಪೋಯ್ರೆ ಮನಸ್ ಇತ್ತಿಜ್ಜಿಂಡಲ ಅಕ್ಲ ಪೇರೆಂಟ್ಸ್ ಬೊಕ್ಕ ಟೀಚರ್ಸ್ ಪಂಡ ಇಂಬೆಗ್ ಆರ್ಮಿ ಗೆತ್ತೊನ್ಲೆನ್ ಪಂಡ ಜಬರ್ದಸ್ತಿ ಮಲ್ತ್ ಒಲ್ಪ ಇತ್ತುಂಡಲ ಅಕ್ಲೆನ್ ಗೆತ್ತೊಂದು ಆರ್ಮಿಗ್ ಪಾಡೊಂದಿತ್ತಾರ and he will die in Vietnam. And Vietnam book America ಜೋರ್ ಆ ಟೈಮ್ ಯುದ್ಧ ಒಂದಿತ್ತು ಸೋಲ್ಜರ್ಸ್ ಮಾತ ಕಮ್ಮಿ ಬೂರ್ ಒಂದಿತ್ತು ಐಕೋಸ್ಕರ ಏರಿಯರ್ ತಿಕ್ಕು ಇರ್ತಲೆ ಅಕ್ಲೇನ್ ಮಾತೆರ್ಲ ಆರ್ಮಿ ಪಾಡೊಂದಿತ್ತಾರ ಅಪ್ಪಾಗ ಅವ್ ಹಿಪ್ಪಿ ರಿಯಲ್ಯೂಷನ್ ಅಂದಾಂಡ್ ಮಾತ ಯಂಗ್ಸ್ಟರ್ಸ್ ಮಾತ ಒಪೋಸ್ ಆಯರ್ ಅಮೇರಿಕಾ ಗವರ್ಮೆಂಟ್ ಜಬರ್ದಸ್ತಿ ಮಲ್ಪೆರೆ ಎಂಕ್ಲೇನ್ ಆರ್ಮಿಗ್ ದಾಯ್ ಪಾಡೊಂದಿಲ್ಲಾರ ಅಂಚ ಬಂದ್ ಸೊ ಮೇರ್ ಧಮ್ಕಿ ಕೊರಿಯರ್ಗೆ ಪಂಡ ಏರಿಗ್ ಜಯಪತಾಕ ಮಹಾರಾಜ್ ಆರ್ನ ಪೊಪ್ಪ ಈ ಇತ್ತೇನೆ ವಾಪಸ್ ಬತ್ತಿಚಿಂದ ಯಾನಿಕ್ ಅಮೇರಿಕಾ ಆರ್ಮಿಗ್ ಪಾಡ್ದು ಬಿಡ್ಪೆ ಬೊಕ್ಕ ವಿಯೆಟ್ನಾಮಿಗ್ ಪೋದ್ ಸೈಲೈ ಅಂತ ಬಂದೆ ಐ ಕಿಲ್ ಯು ಇಂಡೈರೆಕ್ಟ್ಲಿ ಯಾರು ಪನ್ನೊಂದುಲ್ಲ ಪೋದ್ ಸೈಲೈ ಎಂಕ್ ಬುಡ್ಚನ್ ಸೊ ಐ ಆಸ್ಟ್ ಫಾರ್ ಹೌ ಲಾಂಗ್ ಬಟ್ ಮೈ ಮದರ್ ಶಿ ಡಿಂಟ್ ನೋ ವಾಟ್ ಟು ಸೇ ಯಾನ್ ಮಮ್ಮಿಡ ಪೋದ್ ಕೇಂಡೆ ಇಂಚ ದಾಯಗ್ ಏತ್ ಪೊರ್ತಂದ್ ಯಾನ್ ಮುಲ್ಪ ಒಪ್ಪುನು ಎಂಕ್ ಆ ಒಂದಿಜ್ಜಿ ಮುಲ್ಪ ಮಮ್ಮಿಗ್ ಆನ್ಸರ್ ಇತ್ತಿಜಿ ಲೇಟರ್ ಶಿ ಕೇಮ್ ಅಪ್ ಟು ಸಿ ಮಿ ಆಯ್ತ ಬೊಕ್ಕ ದಯಪಂಡ ಪ್ರಭುಪಾದ್ನ ಆಶ್ರಮ ಇತ್ತೇರ ಆರ್ ಟೆಂಪಲ್ ಇತ್ತೇರ ಆಯ್ತ ಬೊಕ್ಕ ಆರ್ ಆರ್ನ ಮಮ್ಮಿ ಆರೆನ್ ತೂವೆರ ಬತ್ತೇರ ಸೊ ಅಪ್ಪಾಗ ಜಯಪತಾಕ ಮಹಾರಾಜ್ ಪ್ರಭುಪಾದ ಪೋದ್ ಕೇಂಡರ್ಗೆ ಅಪ್ಪಾಗ ಇನಿಸಿಯೇಷನ್ ಮಾತ ಆದಿತ್ತು ಜರೆಗ್ ಆರ್ ಪೋದ್ ಕೇಂಡರ್ಗೆ ಪ್ರಭುಪಾದ್ ಏನ್ ದಾದ ಮಲ್ಪುನು ವಾಟ್ ಶುಡ್ ಐ ಡೂ ಇಂಕ ಆರ್ಮಿಗ್ ಪಾಡುವೆರ್ ಅನ್ಪನೊಂದು ಏನ್ ದಾದ ಮಲ್ಪುನು ಅನ್ಪನ್ನಾಗ ಪ್ರಭುಪಾದ್ ಪಂಡತ್ ಬೆಟರ್ ಯು ಫೈಟ್ ಇನ್ ಕೃಷ್ಣಾಸ್ ಆರ್ಮಿ ನಮ್ಮ ಬೇತ
ಹೊಡಿಟ್ ಮಾಡ್ತಾ ಫೈಟಿಂಗ್ ಮಾಡ್ತಾನಲ್ಲ ಅಂಚದ್ ಪ್ರಭುಪಾದ್ ಪಂಡ್ಯರ್ ಎಂಚೆಲ್ಲ ಫೈಟಿಂಗ್ ಮಲ್ಪರ್ ಉಂಡತ್ತ ಬೆಟರ್ ಫೈಟಿಂಗ್ ಕೃಷ್ಣಾಸ್ ಆರ್ಮಿ ಕೃಷ್ಣಗ್ ಆರ್ಮಿಗ್ ಬಲ ಮತ್ತೆ ಪ್ರಭುಪಾದ್ಗೆ ಚೈತನ್ಯ ಮಹಾಪ್ರಭು ಪಂಡ್ಯರ್ ಮೋರ ಸೇನಾಪತಿ ಪ್ರಭುಪಾದ್ ಇಸ್ ದ ಸೇನಾಪತಿ ಆಫ್ ಚೈತನ್ಯ ಮಹಾಪ್ರಭು ಚೈತನ್ಯ ಮಹಾಪ್ರಭು 500 years ago ಅವ್ರ ಪಂಡ್ಯರ್ ಚೈತನ್ಯ ಚರಿತಾಮೃತಡು ಮೋರ ಸೇನಾಪತಿ ಎನ್ನ ಸೇನಾಪತಿ ಮುಲ್ಪ ಬರ್ಪೇರ್ ಸೊ ಪ್ರಭುಪಾದ್ ಬರ್ಪೇರ್ ಇತ್ತೆ ಆರ್ನ ಒಂಜಿ ಆರ್ಮಿ ಏರುಲ್ಲೇರ್ ಐಟ್ ಜಯಪತಾಕ ಮಹಾರಾಜನ್ ಬರ್ರೆ ಪಂಡ್ಯರ್ ಈ ಆರ್ಮಿಡ್ ಪೋರೆ ಇರ್ನ ಪೊಪ್ಪಗ್ ಇಂಟ್ರೆಸ್ಟ್ ಉಂಡತ ಏನ್ ಆರ್ಮಿಗ್ ಬಲ ರಾದರ್ ಬೀಯಿಂಗ್ ಇನ್ ಅಮೇರಿಕನ್ ಆರ್ಮಿ ಬೀಯಿಂಗ್ ಕೃಷ್ಣಾಸ್ ಆರ್ಮಿ ಅಮೇರಿಕಾ ಆರ್ಮಿ ವಿಯೆಟ್ನಾಮ್ ಹೋದ್ ಸೈತಂಡ ಈಗ ದಾಲ ತಿಕ್ಕುಚಿ ಕುಡಾರು ರೀಬರ್ತ್ ಗೆತ ಅಮೇರಿಕ ಕೃಷ್ಣನ ಆರ್ಮಿಗ್ ಬತ್ ನಿನ್ನ ಒಂಜಿ ಜೀವ ಪೋಂಡ ಸೊ ಯು ವಿಲ್ ಗೆಟ್ ಕೃಷ್ಣ ಸೊ ಇನ್ ಜಸ್ಟ್ 2 months of incident ಆಯಿ ಬೊಕ್ಕ 2 ತಿಂಗೊಲುಡೆ after visiting ISKCON, His Holiness Jayapataka Swami Maharaj decided to commit himself to the principles of ISKCON. So ಆ ಟೈಮ್ in just 2 months ಬತ್ತಿನ just 2 months ರೇರ್ ಈತ್ ನಮಕ್ ಏತ್ ವರ್ಷ ಅಂಡ್ ಹರೇ ಕೃಷ್ಣ ಮಹಾಮಂತ್ರ ಪನೊಂದು ಏತೋ ವರ್ಷ ಅಂಡ್ ಬಟ್ ಜಯಪತಾಕ ಮಹಾರಾಜ್ just in 2 months at surrender ಆಯರ್ ಫುಲ್ ಶೇವ್ ಮಾತ ಮಲ್ದು ಫುಲ್ ಶೇವ್ ಮಲ್ದೇರ್ ಜಯಾನಂದ ಪ್ರಭು ಶೇವ್ಡ್ ಹಿಸ್ ಶೇವ್ ಮಲ್ದೇರ್ ಬೊಕ್ಕ ಎವ್ರಿ ಒನ್ ಮಾತೆರ್ಲ ಶಾಕ್ ಆರ್ ಜಯಪತಾಕ ಮಹಾರಾಜನ್ ತೂದ್ ಜಸ್ಟ್ ಇನ್ 2 months ಏರಣ್ಣಲ ಈತ್ ಮಲ್ಪೆರ ಶೇವ್ ಮಲ್ತ್ ಫುಲ್ ಡೆಡಿಕೇಟ್ ಮಲ್ಪೆರ್ ಕೃಷ್ಣ ಕಾನ್ಶಿಯಸ್ಗೆ contact with ISKCON. He had shaved up and joined in 1968. God Anjan took first initiation in Montreal, Canada, and was given the name Jayapataka Dasa Brahmachari. So Aregonji Pudar Courier 1968 Prabhupada Jayapataka Dasa Brahmachari, and he was very soon awarded. Eregla second initiation at easy to bega tikkuchu 1 ವರ್ಷ 2 ವರ್ಷ. But then immediately Jayapataka Maharajige second initiation la Korea Prabhupada New York. Aita boka in 1968 Gordon John Edmund was initiated by Srila Prabhupada. Areg initiation and aita boka given the name Jayapataka Das. The name Jayapataka is translated as victory flag. Oradada Jayapataka Maharaj pod ಪ್ರಭುಪಾದ ಕೇಂದ್ರ ಎಂಕ್ ಜಯ ಪತಾಕ ಅಂದ ದಾಯಿಗ್ ದೀತಿ ಉದಾರ್ ಸೊ ಜಯ ಮೀನ್ಸ್ ವಿಕ್ಟ್ರಿ ಮತ್ತೆ ವಿಜಯ ಜಯ ಪತಾಕ ಮೀನ್ಸ್ ಫ್ಲಾಗ್ ಮತ್ತೆ ಪತಾಕೆ ಅಂದ್ ಬಂತ ಫ್ಲಾಗ್ ಸೊ ವಿಕ್ಟ್ರಿ ಫ್ಲಾಗ್ ಸೊ ಅಂಚ ಆರ್ ಪ್ರೂವ್ ಮಲ್ತೇರ್ ಅವೆನ್ ಆರ್ ಒಲ್ಪ ಪೋಪೆರತೆ ಈವನ್ ಟುಡೇ ಇತ್ತೆಲ್ಲ ಒಲ್ಪ ಪೋಪೆರ್ ಅಲ್ಪ ಡೆಫಿನೆಟ್ಲಿ ವಿಕ್ಟ್ರಿ ಹಾಕೊಂಡು ಡೆಫಿನೆಟ್ಲಿ ಅಲ್ಪ ವಿಕ್ಟ್ರಿ ಸೊ ಎಷ್ಟೋ ಜನ ಆರ್ ಇನಿಸಿಯೇಷನ್ ಕೊಡ್ತೇರಿ ಇದೇ ಮುಟ್ಟ ಥೌಸಂಡ್ಸ್ ಆಫ್ ಪೀಪಲ್ ಆರ್ನ ದೀಕ್ಷೆಗೆ ತಂದೆ ಜಯಪತಾಕ ಮಹಾರಾಜ್ ಹಿಡಿದು ಸೋ ಮೆನಿ ಜನಕ್ಕೆ ಆರ್ ದೀಕ್ಷೆ ಕೊರಿಯರ್ ಎವ್ರಿಥಿಂಗ್ ವಿಕ್ಟ್ರಿ ಫ್ಲಾಗ್ ಅವೆನ್ ಹೂ ಹ್ಯಾಸ್ ಈಸ್ಲಿ championed the cause of Sri Prabhupada and Sri Chaitanya Mahaprabhu underrated by any kind of challenges. Namatu yarig wo challenges by idundu and ittella onju challenge undare avenla namate. On the day of most auspicious Radha Ashtami ದಿನ ಅವರಿಗೆ ಸನ್ಯಾಸ ದೀಕ್ಷೆ ಕೊರಿಯರ್ ಎಂಜ ಪಂಡ ಪ್ರಭುಪಾದ್ ಲೆತ್ತರ್ ಜಯಪತಾಕ ಮಹಾರಾಜ್ ದೀಕ್ಷೆ ಸನ್ಯಾಸ್ಗೆ ತೊನ್ವನ ಬಿಕಾಸ್ ಆತ್ ಯಂಗ್ ಜನಕ್ಲೆ ಬಸ್ ಜಸ್ಟ್ 12 ಸನ್ಯಾಸಿಸ್ 11 ಸನ್ಯಾಸಿ ಡಿಸೈಪಲ್ಸ್ ಇರ್ತಾರೆ ಸನ್ಯಾಸಿ ಆಪಿನ ಆತ್ ಈಸಿ ಇಜ್ಜಿ ದೇ ಹ್ಯಾವ್ ಟು ಹ್ಯಾವ್ ಸೋ ಮಚ್ ನಾಲೆಜ್ ಅಕ್ಲೆ ಮಸ್ತ್ ನಾಲೆಜ್ ಕೊಡ್ ಭಗವಂತನ ಬಗ್ಗೆ ಎಲ್ಲೆ ದಾದಂಡ ಎದುರಾಂಡ ಅರೆ ಗುತ್ತು ಪುಡೆಂಚ ಆನ್ಸರ್ ಕೊರೋಡು ಬೊಕ್ಕ ಭಗವಂತನ ಬಗ್ಗೆ ಏಪಲ ಧ್ಯಾನ ಕೊಡು ಕಾಯ ಮನಸ್ಸ ವಾಚ ಮತ್ತೆ ಫುಲ್ ಸರೆಂಡರ್ ಆವೋಡು ಭಗವಂತ ಸೊ ಸನ್ಯಾಸ ದೆಪ್ಪುನಾತ್ ಈಸಿ ಇಚ್ಚಿ ಸೊ ಎಟ್ ವೆರಿ ಯಂಗ್ ಏಜ್ ಜಯಪತಾಕ ಮಹಾರಾಜ್ 1970 69 ಇಡತುಲೆ ಜಸ್ಟ್ ತುಲೆ 68 ಡಾರೆಗ್ ಇನಿಸಿಯೇಷನ್ ಆತೀನಿ 70 68 69 70 ಮೂಜಿ 2 ವರ್ಷ ಡಾರೆಗ್ ಸನ್ಯಾಸ ದೀಕ್ಷಲ ಕೊರಿಯರ್ ಪ್ರಭುಪಾದ್ ತ್ರಿದಂಡಿ ಭಿಕ್ಷು ಜಯಪತಾಕ ಸ್ವಾಮಿ ಅಂತ ಆತ್ ವೆರಿ ಫಾಸ್ಟ್ ಬಿಕಾಸ್ ಪ್ರಭುಪಾದ್ ಗೊತ್ತಿತ್ತು ಒಂದು ಈ ಜನ್ಮದ ಡಿವೋಟಿ ಅತ್ ಆಲ್ರೆಡಿ ಚೈತನ್ಯ ಮಹಾಪ್ರಭುನ ಟೈಮ್ ಹಿಡಿದು ಡಿವೋಟಿ ಉಲ್ಲೆ ಸೊ ಪ್ರಭುಪಾದ್ ನ್ಯೂ
ಸೊ ಆಯ್ತ ಬೊಕ್ಕ ಅರೆ ಆರ್ ಬೇತಕ್ಲೆಗ್ ದೀಕ್ಷಕರು ಸ್ಟಾರ್ಟ್ ಪಂಡ ಮಲ್ಪುಜೇರ ಆಂಡ ಮಲ್ಪೆರೆ ಅರೆಗ್ ಒಂದು ರೈಟ್ಸ್ ಇತ್ತ ಆಯ್ತ ಬೊಕ ಕೆಲವ್ ಮಾತ ಇನ್ಸಿಡೆಂಟ್ಸ್ ಉಂಡು ಓ ಪ್ರೂವ್ ಆಪುಂಡು ಜಯಪತಾಕ ಮಹಾರಾಜ್ ಏತೊಂಜಿ ಪ್ರಭುಪಾದ್ಗ್ ಏತೊಂಜಿ ಆರ್ ರೀತಿ ಇಡಿತ್ತೆರ್ ಬೊಕ್ಕ ಆರ್ ಚೈತನ್ಯ ಮಹಾಪ್ರಭುಗ್ ಏತೊಂಜಿ ಪಂಡ ಆತ್ ಒಂಜಿ ಲವಿಂಗ್ ಆರ್ ಇತ್ತೆರ್. ಸೊ ಒನ್ ಟೈಮ್ ವರದಾದ ಜಯಪತಾಕ ಮಹಾರಾಜ್ ಪ್ರಭುಪಾದ್ನಗ ರೂಮ್ಗ್ ಪೋಯರ್. ಓಕೆ, ಪ್ರಭುಪಾದ್ನ ರೂಮ್ಗ್ ಪೋನಾಗ ಪ್ರಭುಪಾದ್ ಪಂಡೇರ್ಗೆ ಐ ಹ್ಯಾವ್ ಗಿವನ್ ಯು ದ ಕಿಂಗ್ಡಮ್ ಆಫ್ ಗಾಡ್, ನೌ ಡೆವಲಪ್ ಇಟ್. ಪಂಡ ಯಾನ್ ನಿಕ್ ಕಿಂಗ್ಡಮ್ ಆಫ್ ಗಾಡ್, ಯಾನ್ ನಿಕ್ ಭಗವಂತನ ಒಂಜಿ ಕಿಂಗ್ಡಮ್ ರಾಜ್ಯ ಕೊರೊಂದುಲ್ಲೆ ಅವೆನ್ ಡೆವಲಪ್ ಮಲ್ಪು. ಪಂಡ ಓ ಮಾಯಾಪುರ್ ಇಸ್ಕಾನ್ ಮಾಯಾಪುರ್ ನಮ್ಮ ಇನಿ ದಾದತು ಒಂದುಲ್ಲ ಅವ್ ಪ್ರಭುಪಾದ್ ಜಯಪತಾಕ ಮಹಾರಾಜ್ ಕೊರಿಯರ್. ಸೊ ಅವೇನ್ ಆರ್ ಪಂಡೇರ್ ಫುಲ್ ಮಾಯಾಪುರ್ ಈ ಡೆವಲಪ್ ಮಲ್ಪು ಅಂದ್ ಫಸ್ಟ್ ಗಾರೆಗ್ ಅವ್ ಸೀರಿಯಸ್ ಲೆಕ್ಕ ತೋಜುನ್ ಬೊಕ್ಕ ಅರೆನೇರ್ಗೆ ಡೆವಲಪ್ ಯಾನ್ ಮಲ್ಚ ಮಲ್ಪು ಪ್ರಭುಪಾದ್, ಇಟ್ಸ್ ಆಲ್ ಪ್ರಭುಪಾದ್ಸ್ ಅರೇಂಜ್ಮೆಂಟ್. ಸೊ ಅರೆನ್ ಮುಲ್ಪ. ಸೊ ಐತ ಬೊಕ್ಕ ಆರ್ ಮಾಯಾಪುರ್ಗ್ ಬತ್ತೇರ್, ಇಂಡಿಯಾಗ್ ಬತ್ತೇರ್ ಅಮೆರಿಕಾಡ್ದ್. ಅಲ್ಪ ಬತ್ ಆಸ್ ಆಲ್ರೆಡಿ ಸನ್ಯಾಸ್ ದೀಕ್ಷೆ ಗೆತ್ತೊಂದಿತ್ತೇರ್. ಸೊ ಅಲ್ಪ ಬತ್ ಆರ್ ಮಾಯಾಪುರನ್ ಡೆವಲಪ್ ಮಲ್ಪುಡ್ ಬಿಕಾಸ್ ಇಟ್ ವಾಸ್ ಪರ್ಸನಲ್ ಇನ್ಸ್ಟ್ರಕ್ಷನ್ ಆಫ್ ಪ್ರಭುಪಾದ್ ನಮಕ್ ಮಾತೆರೆಗ್ಲ ಆದೇಶ ಕೊಡ್ತೇರ್. ಅಂಡ್ ಜಯಪತಾಕ ಮಹಾರಾಜ್ ಕೆಲವ್ ಆದೇಶ ಪರ್ಸನಲ್ ಆದಿತ್ತನ್, ಅವು ಅರೆಗ್ ಮಾತ್ರ ಅವ್ ಆದೇಶ. ಸೊ ಒಂಜಿ ಇನಿ ನಮ್ಮ ದಾದೊಂಜಿ ಇಸ್ಕಾನ್ ಮಾಯಾಪುರ್ ತೂವೊಂದುಲ್ಲಾತೆ ಅವು ಪ್ರಭುಪಾದ್ನ ಪರ್ಸನಲ್ ಇನ್ಸ್ಟ್ರಕ್ಷನ್ ಜಯಪತಾಕ ಮಹಾರಾಜ್ ಈ ಡೆವಲಪ್ ಮಲ್ಪೋಡು ಅಂದ್. ಆಯ್ತ ಬೊಕ್ಕ ಲೈಫ್ ಇನ್ ಮಾಯಾಪುರ್ ಇನ್ ದ ಇನಿಷಿಯಲ್ ಡೇಸ್ ವಾಸ್ ವೆರಿ ಆಸ್ಟಿಯರ್. ಮಾಯಾಪುರ್ ನಮ್ಮ ಇನಿ ದಾದ ತೂಂಡ ಈವನ್ ಟುಡೇ ನಮ್ಮ ಇನಿ ನಮ್ಮ ಮಾಯಾಪುರ್ ತೂವೊಂದಿತ್ತನ ಅಲ್ಪ ಆತ್ ಫೆಸಿಲಿಟಿ ಇಜ್ಜಿ ಇತ್ತೆಲ ಮಸ್ತ್ ಬಂಗ ಉಂಡು ಅಲ್ಪ ಒಂತೆರೆ. ಬಟ್ ಆ ಟೈಮ್ ಪ್ರೀವಿಯಸ್ಲಿ ಮಾತೆರ್ಲ ಮಾಯಾಪುರ್ ಪರಿಕ್ರಮ ಮಲ್ಪತ್ತೇರ್. ಏತೊಂಜಿ ಅಲ್ಪ ಕಷ್ಟ ದೆಪ್ಪೊಡದೆ ಅಲ್ಪ ಒಂತೆರೆ ಮಾತ. ಸೊ ಜಯಪತಾಕ ಮಹಾರಾಜ್ ಇನಿಷಿಯಲಿ ಸ್ಟಾರ್ಟಿಂಗ್ ಅಲ್ಪ ಮಾಯಾಪುರ್ ಇತ್ತ ನಮ್ಮ ದಾದೊಂಜಿ ಇಸ್ಕಾನ್ ತೂಂಡ ಅವ್ ಸ್ಟಾರ್ಟ್ ಲ ಆತಿಜ ಅಪಗ. ಸೊ ಫುಲ್ ವಿಲೇಜ್ ಟೈಪ್ ರಿಮೋಟ್ ಏರಿಯಾ ಅಲ್ಪ ಉಂತದ್ ಒಂಜಿ ಡೆವಲಪ್ಮೆಂಟ್ ಮಲ್ಪೊಡು, ಅಲ್ತ ಜನಕ್ ಲೈಕ್ ರೀಚ್ ಮಲ್ಪೊಡು. ಬಿಕಾಸ್ ಮಾಯಾಪುರ್ ಇಸ್ ಅ ಬರ್ತ್ ಪ್ಲೇಸ್ ಆಫ್ ಚೈತನ್ಯ ಮಹಾಪ್ರಭು. ಸೊ ಪ್ರಭುಪಾದ್ಗ್ ಅಲ್ಪನೆ ಒಂಜಿ ಟೆಂಪಲ್ ಬೋಡಿತ್ತು, ಮಲ್ಲ ಟೆಂಪಲ್. ಬಿಕಾಸ್ ಖಾಲಿ ಪ್ರಭುಪಾದ್ನ ಆಸೆ ಆಗ್ತಾವ್. ಭಕ್ತಿ ವಿನೋದ್ ಠಾಕೂರ್ ಮಹಾರಾಜ್, ಭಕ್ತಿ ಸಿದ್ಧಾಂತ ಠಾಕೂರ್ ಅಕಲ್ ಮಾತೆರ್ನಲ ಒಂಜಿ ಆಸೆ ಜಗನ್ನಾಥ್ ದಾಸ್ ಬಾಬಾಜಿ ಮಹಾರಾಜ್ ಅಕಲ್ನ ಮಾತೆರ್ನಲ ಆಸೆ ಟೆಂಪಲ್ ಉಪ್ಪೊಡು ಮಾಯಾಪುರಡ್ ಮಲ್ಲ. ಇವನ್ ನಿತ್ಯಾನಂದ ಪ್ರಭು 500 years ago he predicted ಆರ್ ಪಂಡೇರ್ಗೆ ಮುಲ್ಪ ಮಾಯಾಪುರ್ ಮುಲ್ಪ ಒಂಜಿ ಟೆಂಪಲ್ ಬರ್ಪುಂಡು 500 ವರ್ಷ ಆಯ್ಬೊಕ್ಕ. ಸೊ ಟುಡೇ ಇಟ್ ಇಸ್ ಕಮಿಂಗ್ ಟ್ರೂ. ಅವು ಪರ್ಸನಲ್ ಇನ್ಸ್ಟ್ರಕ್ಷನ್ ಪ್ರಭುಪಾದ್ನ ಜಯಪತಾಕ ಮಹಾರಾಜ್ಗೋಸ್ಕರ. ಸೊ ಲೈಫ್ ಇನ್ ಮಾಯಾಪುರ್ ಇನ್ ದ ಇನಿಷಿಯಲ್ ಡೇಸ್ ವಾಸ್ ವೆರಿ ಆಸ್ಟಿಯರ್ ಅಂಡ್ ಫುಲ್ ಆಫ್ ಡಿಫ್ರೆಂಟ್ ಟೈಪ್ಸ್ ಆಫ್ ಡೇಂಜರ್. ಅಲ್ಪ ಮುಸ್ಲಿಮ್ಸ್ ನ ಕಲಿತೇರ್. ಸೊ ದೇ ವರ್ ಹಾರ್ಮಿಂಗ್ ಮತ್ತೆ ಆ ಟೈಮ್ ಜಸ್ಟ್ ಬಾಂಗ್ಲಾದೇಶ್ ಬೊಕ್ಕ ಇಂಡಿಯಾದ ವಾರ್ ಆದಿತ್ತಂಡ್. ಸೊ ಡೆಕಾಯ್ಟ್ಸ್ ಮಾತ ಬರೋಂದಿತ್ತೇರ್ ಬೆಂಗಾಲ್ಗ್. ಸೊ ಈವನ್ ಮಾಯಾಪುರಗ್ ಬರೋಂದಿತ್ತೇರ್. ಸೊ ಡಿವೋಟೀಸ್ ಅಲ್ಪ ಸ್ಪೆಷಲಿ ಹಿಂದೂಸ್ ಪಂಡ ಓಕೆ, ಡಿವೋಟೀಸ್ ಪಂಡ ಐತದಲ ಜಾಸ್ತಿ ಕೋಪ ಬರ್ಪುಂಡ ಅಕ್ಲೆಗ್. ಸೊ ದೇ ಯೂಸ್ ಟು ಹಾರ್ಮ್ ಅಕಲ್ ಮಾತ ಡಿವೋಟೀಸ್ ನಕಲ್ ಕೆರ್ರೆ ಮಾತ ಬರೋಂದಿತ್ತೇರ್. ಸೊ ಇಟ್ ವಾಸ್ ಸೋ ಡೇಂಜರಸ್. devotees should not would sleep on the floor of the grass hut. ಪಂಡ ಒಂಜಿ ಗ್ರಾಸ್ ಹಟ್ ನಮ್ಮ ದಾದ ಒಂಜಿ ಇಲ್ಲು ತೋಂದಿತ್ತ ಅಲ್ಪ ನೆಲಟ್ ಖಾಲಿ ನೆಲಟ್ ಅಕಲ್ ಜೆತ್ತೊಂದಿತ್ತೇರ್. ಸಿನ್ಸ್ ದೇ ವರ್ ಲಿವಿಂಗ್ ಇನ್ ಒನ್ ಕ್ರಾಪ್ ಪಂಡ ಒಂಜಿ ಜಾಗದ ಒಂಜಿ ಕ್ಷೇತ್ರದ ಒಂಜಿ ಬಾಗಡ್ ಮಾತ್ರ ಅಕ್ಲೆಗ ಒಂಜಿ ಅನ್ನ ರೈಸ್ ತಿಕ್ಕೊಂದಿತ್ತ. ಸೊ ಅವನೇ ಅಕಲ್ ತಿನ್ನೊಂದಿತ್ತೇರ್. ಸೇಮ್ ವೆಜಿಟೇಬಲ್ ಫಾರ್ 3 months. ಅವೇನೆ ರೈಸ್ ಲ ಇಜ್ಜಿ ವೆಜಿಟೇಬಲ್ಸ್ ಡೆ ಮೂಜಿ ತಿಂಗೊಲು ದಾದೊಂಜಿ ಸೀಸನ್ಸ್ ಬರ್ಪುಂಡತೆ ಅಪಗ ಮುಟ್ಟ ಓ ವೆಜಿಟೇಬಲ್ ಹಾಪುಂಡ ಐತ ಮಿತ್ತೆ ಅಕ್ಲೆಗ್ ಫುಲ್ ಉಂತೆರೆ ಡಿವೋಟೀಸ್ ನಕ್ಲೆಗ್. ಒನ್ಸ್ ವೆನ್ ಶ್ರೀಲ ಪ್ರಭುಪಾದ್ ವಾಸ್ ದೇರ್ ಪಂಡ ಆರ್ಕೆ ವರ ದಾದಾಂಡ್ ಮಾಯಾಪುರ್ಗ್ ಬತ್ತೇರ್.
Prabhupada rotate maltonitar alpa mulpa ponditar. So Mayapurag vara bannaga dadand alpa ಆತೊಂಜಿ ಫೆಸಿಲಿಟಿ ಇಜ್ಜಿ ಒಂಥರ ಜಾಗ ಕೊರಿಯರ್ ಪ್ರಭುಪಾದಗ್ ಅಲ್ಪ ಆ ಟಾಯ್ಲೆಟ್ ಪೋನಾಗ ಪ್ರಭುಪಾದ ಆದಾಂಡು ಮಲ್ಲ ಒಂಜಿ ಕೋಬ್ರಾ ಹೆಬ್ಬ ಒಂದ್ ಪನ್ಪತೆ ಅವು ಬತ್ತನ್ ತಿರ್ತಡ್. ಸೊ ಅಪ್ಪಾಗ ಪ್ರಭುಪಾದ್ ಕಾಲ್ಡ್ ಜಯಪತಕ ಮಹಾರಾಜ್ ಕ್ವಿಕ್ಲಿ and he quickly managed to save Prabhupada save Malta Jayapataka Maharaj. Eventually they got 3-room warehouse built by the main gate. Panda vanchi edde atina vanchi panda Prabhupada bannaga ಈತೊಂಜಿ ಫೆಸಿಲಿಟಿ ಇಪ್ಪಂದೆ ಇಪ್ಪರ ಸಾಧ್ಯ ಇಜ್ಜಿ. ಸೊ ವಿ ಹ್ಯಾವ್ ಟು ಗಿವ್ ಫೆಸಿಲಿಟಿ ಐಕೋಸ್ಕರ ಮೂಜಿ ರೂಮ್ ದ ಒಂಜಿ ವೇರ್ ಹೌಸ್ ಅಕ್ಕಲ್ ಮಲ್ದೇರ್ ಆಯ್ತ ಬೊಕ್ಕ ಬಿಕಾಸ್ ಒಂದೊಂದು ಕಂಡೀಷನ್ ತೂದಾಯಿ ಬೊಕ್ಕ ಅಕ್ಕಲಿಗೆ ಚೂರ್ ಪೋಡಿಗೆ ಶುರು ಅಂಡ್ ಬಿಕಾಸ್ ಕೋಬ್ರಾವ್ ಮಾತ ಬರೊಂದುಪ್ಪುಂಡು. ಸೊ ಇಟ್ಸ್ ನಾಟ್ ಸೇಫ್ ಫಾರ್ ದ ಡಿವೋಟೀಸ್ ಐಕೋಸ್ಕರ ಅಕ್ಕಲ್ ಅವೆನ್ ಮಾಡ್ತಾರೆ. ಸಮಟೈಮ್ಸ್ ಪ್ರಭುಪಾದ್ ವುಡ್ ಕಾಲ್ and ask me different things. Prabhupada Jayapataka Maharaj mulpa ಆರ್ ಪಂತಿನ ಒಂದು ಸೊ ಆರ್ ಪಂಡೇರು ಜಯಪತಕ ಮಹಾರಾಜ್ ಕೆಲವರು ಆರಿಗೆ ಲೆತ್ತೊಂದಿತ್ತರ್ಗೆ and he told if I get a flower every day it will increase my longevity. ಸೊ ಪ್ರಭುಪಾದ್ ಓಲ್ಡ್ ಒಂದಿತ್ತರತ್ತೆ ಮಸ್ತ್ 70 years ಆನಾಗ 69 year ಆನಾಗ ಆರ್ ಅಮೆರಿಕ ಬತ್ತಾರ. ಸೊ ನಾವ್ ಆಲ್ಮೋಸ್ಟ್ ಇಯರ್ ಆಯರ್ ಬತ್ತಂಡು. ಸೊ ಆರ್ ಎಂಚ ಪಂಡ ಓಲ್ಡ್ ಒಂದಿತ್ತಾರ. ಸೊ ಜಯಪತಕ ಮಹಾರಾಜ್ಗೆ ಆರ್ ಪರ್ಸನಲ್ ಲೆತ್ತರ್ಗೆ ಆರ್ ಬೊಕ್ಕ ಪಂಡರ್ಗೆ ಈ ಎಂಕ್ ದಿನೋಲ ಒಂಜಿ ಪೂ ಕಣಂಡ ಒನ್ ಫ್ಲವರ್ ಒಂಜಿ ಪೂ ಕಣಂಡ ಎನ್ನ ಒಂಜಿ ಆಯಸ್ಸು ಜಾಸ್ತಿ ಆಪುಂಡು ಈಯೆ ಕನಾಡು ಅಂದ್. ಸೊ ಕೆನ್ ಯು ಬ್ರಿಂಗ್ ಮೀ ಅ ಫ್ಲವರ್ ರೋಸ್ ಅಂದ್ ಇಂಕೊಂಚಿ ರೋಸ್ ಕೊಣಾಲಿಯ ಡೈಲಿ ಅಂದ್ ಪಂಡರ್ಗೆ. ಐ ವಾಸ್ ವೆರಿ ಎಕ್ಸೈಟೆಡ್. ಜಯಪತಕ ಮಹಾರಾಜ್ ಪಂಡರ್ ಮುಂದೇನ್ ಕೇಂದ್ ಬಿಕಾಸ್ ಪ್ರಭುಪಾದ್ ಪರ್ಸನಲಿ ಯಾರಿಗ್ ಪನ್ನೊಂದುಲ್ಲೇರ್ ಅವೆನ್. ಸೊ ಅವ್ರಿಗೆ ಮಸ್ತ್ ಎಕ್ಸೈಟ್ ಅಂಡ್ ಸೊ ಡೈಲಿ ಒಂಜೊಂಜಿ ರೋಸನ್ ಕಣತ್ ಪ್ರಭುಪಾದಕ್ಕೆ ಕೊರ್ರೆ ಅಂದ್ ರೆಡಿ ಆತೇರ್. ಅದ ಬೊಕ I went back to the temple and told the temple president I was going to get rose for Srila Prabhupada. He said, what are you doing? You are in Maya? Arpande rose na Maya and rose epala ere korpuna. So are you in Maya? You can't do that. I said, why? Like Prabhupada told me to get the rose. In Prabhupada Pandera, I thought I do everything else you say, but Prabhupada asked me to bring rose, so I'm going to bring him a rose. Prabhupada idada panpavan mata malpa and first yan Prabhupada goskara vanchi pookanapa. So I was on the morning walk with Srila Prabhupada. So ನಮ್ಮ ಆಕ್ಚುಲಿ ಒಂದು ಪ್ರೀವಿಯಸ್ ಸ್ಟೋರಿ ಕೆನ ನಮ್ಮ ಮಾತ್ರ ರೋಸ್ ಕೊರ್ಪುನ ಏರಿಗಂದ್ ಗೊತ್ತುಂಡತ್ತೆ. ಸೊ ಬಟ್ ದೆನ್ ಮುಲ್ಪ ಜಯಪತಕ ಮಹಾರಾಜ್ ಪರ್ಸನಲಿ ಪ್ರಭುಪಾದಗೋಸ್ಕರ ಪ್ರೆಸಿಡೆಂಟ್ ಪಂಡೆಗೆ ಯಾನ್ ರೋಸ್ ಕನಪೆ ದಾದಂಡಲ ಬಟ್ ಈ ದಾದಂಡಲ ಪಂಡ್ ಯಾನ್ ರೋಸ್ ಕನಪೆ ಬಿಕಾಸ್ ಪ್ರಭುಪಾದ್ ಹಿಂಗ್ ಪಂಡೆ. ಸೊ ಹಿ ಬ್ರಾಟ್ ರೋಸಸ್ ಫಾರ್ Prabhupada. At the book I was on a morning walk with Srila Prabhupada when he stopped near a church. Our morning walk panda full ಒಂಜಿ ಗಾರ್ಡನ್ ಅಲ್ಪ ಫುಲ್ ವಾಕಿಂಗ್ ಮಾತ ಮಲ್ತುಂದಿರ್ತಾರ. ಅಲ್ಪ ಹೊರದಾದಂಡ ಪ್ರಭುಪಾದ್ ಬತ್ ಒಂಜಿ ಚರ್ಚ್ ಅಲ್ಪ ಉಂಟೆ ಚರ್ಚ್ ದ ಎದುರು. He looked and said that in future our ISKCON temple were going to be something like the church, and in that there would be some devotees living in the temple and many devotees living around the temple who would come on the weekends and for festivals. And that time 1970 there wasn't any temple, many temples appaga jaasti temple ittichi aw church ಅಂತೂದು ಮಾರ್ನಿಂಗ್ ವಾಕ್ ಅವ್ ಚರ್ಚ್ ಅಂತೂದು ಪಂಡರ್ಗೆ ಇಂಚನೆ ಒಂಜಿ ಮಲ್ಲ ಚರ್ಚ್ ದುಂಬು ISKCON ದ ಒಂಜಿ ಮಲ್ಲ ಟೆಂಪಲ್ ಆಯರ ಉಂಡು. ಇಂಚನೆ ಒಂಜಿ ಮಲ್ಲ ಒಂಜಿ ಚರ್ಚ್ ಇತ್ತದಾದ ತೂಂದುಲ್ಲ ಅಂಚನೆ ಒಂಜಿ ಮಲ್ಲ ಟೆಂಪಲ್ ಆಯರ ಉಂಡು. ದುಂಬು ಪೋದು ಅಲ್ಪ ಕೆಲವು ಡಿವೋಟೀಸ್ ಅವ್ ಟೆಂಪಲ್ ದ ಉಲಾಯಿ ಉಂತುವೆರ್ ಬೊಕ್ಕ ಪಿದಾಯಿ ಮಸ್ತ್ ಕಮ್ಯುನಿಟಿ ಉಪ್ಪುಂಡು ಟೆಂಪಲ್ ದ ಅಂಚ ಮಸ್ತ್ ಜನ ಅಲ್ಪ ಉಂತೊಲಿ ಬೊಕ್ಕ ವೀಕೆಂಡ್ಸ್ ಅಕಲ್ ಮಾತ ಬರ್ಪೆರ್ ಫೆಸ್ಟಿವಲ್ಸ್ ಮಾತ ಮಸ್ತ್ ಜನ ಅವ್ ಟೆಂಪಲ್ ಗ್ ವಿಸಿಟ್ ಮಲ್ಪೆರ್. ಪಂಡ ಡಿವೋಟೀಸ್ ಮಾತ ಉಪ್ಪೆರ್. ಸೊ ಸಿಮಿಲರ್ ಸ್ಟ್ರಕ್ಚರ್ ISKCON ಮ್ಯಾಂಗ್ಳೂರ್ ಮತ್ತೆ ಉಲೈ ಡಿವೋಟೀಸ್ ಉಪ್ಪೆರ್ ಅಂಡ್ ಅರೌಂಡ್ ರಾಮನಿಷ್ಠ ಪ್ರಭು ಆರ್ ಪಂಡರ್ ಅರೌಂಡ್ ಮಸ್ತ್ ಇಲ್ ನಮ್ಮ ಪಂಡ ನಮ್ಮ community malpuga ancha. So that's his plan. Similarly Prabhupada na plan appaga ancha ittund similar plan. So but
Prabhupada was saying that in future temple would be a center and big communities of devotees around them. So it's very important. Community dada undu av must important onji temple avadanda. So Prabhupada av importance gottittundu. ತುಲೆ ಐತ ಮಸ್ತ್ ಟೆಂಪಲ್ ಉಂಡು ಕೆಲವರು ಪಂಡೆರ್ ನಮ್ಮ ಒಂಜಿ ಹೊಸ ಟೆಂಪಲ್ ಬರೋಂದುಂಡತೆ ಕುಳಾಯ್ಡ್. ಸೊ ಮಸ್ತ್ ಜನ ನಮ್ಮ ಡೊನೇಷನ್ ಕೆನಗ ಅಕಲ್ ಪನೊಂದಿತ್ತಾರೆ ಕುಡ್ಲಾಡಿ ಈತು ಮಾತ ಟೆಂಪಲ್ ಉಂಡು ರೈಟ್. ಅಕಲ್ ಪನ್ಪಿನ ಸಮ ಕುಡ್ಲಾಡಿ ಏತೋ ಟೆಂಪಲ್ ಉಂಡು ಕುಡವರ ನೆನೊಂಜಿ ಟೆಂಪಲ್ ದಾಯಿಗ್ ಬೋಡು ಅಂದ್ ಆ ನಿಖಲ್ನ ಟೆಂಪಲ್ ಆತ್ ಸ್ಪೆಷಲ್ ದಾದ ಕುಡ್ಲಾಡ್ ಮಾತ ಟೆಂಪಲ್ಸ್ ಉಂಡು ಮತ್ತೆ ಒಂಜೊಂಜಿ ಕೊಡಿಕೊಂಡ ಒಂಜೊಂಜಿ ಟೆಂಪಲ್ ತಿಕ್ಕೊಂಡ ನಮಕ್. ಸೊ ವಾಟ್ ಈಸ್ ಇಂಪಾರ್ಟೆನ್ಸ್ ಪಂಡ ನಮ್ಮ ಟೆಂಪಲ್ ಗು ಪೋಪ ಮಾತೆರ್ಲ ಬೇತೆ ಬೇತೆ ಟೆಂಪಲ್ ಬಟ್ ಅಲ್ಪ ಭಕ್ತನಕಲ್ ತೋಜ್ವೇರ ನಮಕ್. ಭಕ್ತನಕಲ್ ಪಂಡ ಬರ್ಪಿನ ಪೋಪಿನ ದಟ್ ಈಸ್ ವಾಟ್ ಡಿವೋಟೀಸ್ ಬರ್ಪೆರ್ ಸೇವೆ ಮಲ್ಪೆರ್ ಪೋಪೆರ್ ಬರ್ಪೆರ್ ಸೇವೆ ಮಲ್ಪೆರ್ ಪೋಪೆರ್. ಓಕೆ ದಟ್ ಈಸ್ ಒನ್. ಆಂಡ ಅಲ್ಪನೆ ಇತ್ತದು ಫುಲ್ ಟೈಮ್ ಭಗವಂತಗೋಸ್ಕರ ಸರೆಂಡರ್ ಮಲ್ಪುನ ಏರಂಡಲ ಉಪ್ಪೇರ್ ಅಲ್ಪ ನೋ. ಬಟ್ ಇಸ್ಕಾನ್ ಟೆಂಪಲ್ ಫೆಸಿಲಿಟೇಟ್ಸ್ ದಟ್. ಇಸ್ಕಾನ್ ಟೆಂಪಲ್ full time devotees nakul ಉಪ್ಪೇರ್. ಸೊ that's the importance. ಐಕೋಸ್ಕರ ಖಾಲಿ ಟೆಂಪಲ್ ಇತ್ತಂಡ ಪ್ರಯೋಜನ ಇಜ್ಜಿ ಟೆಂಪಲ್ಡ್ ಡಿವೋಟೀಸ್ ಉಪ್ಪೋಡ್. ಟೆಂಪಲ್ಡ್ ಸುತ್ತಮುತ್ತು ಗೃಹಸ್ಥ ನಕ್ಕಲ್ ಬ್ರಹ್ಮಚಾರಿ ನಕ್ಕಲ್ ಉಪ್ಪೋಡ್ ಅಲ್ಪ. ಸೊ ದಟ್ಸ್ ಕಾಲ್ಡ್ ಕಮ್ಯುನಿಟಿ, ಸೆಂಟರ್ ಕಮ್ಯುನಿಟಿ. ಇವನ್ ಆಮ್ನಿಷ್ಟ ಪ್ರಭು ಕುಳಾಯ್ಡ್ ಮಸ್ತ್ ಒಂಜಿ ಕಮ್ಯುನಿಟಿ ಲೆಕ್ಕ ಮಲ್ಪೇರ್ ಮಸ್ತ್ ಡಿವೋಟೀಸ್ ನಕ್ಕಲ್ ಬರೋಡ್. ಬಿಕಾಸ್ ದಿಸ್ ಟೆಂಪಲ್ ಭಗವಂತಗೋಸ್ಕರ ಅಂಡ್ ಡಿವೋಟೀಸ್ ಇಜ್ಜಂಡ ಅಲ್ಪ. ಸೊ ಡಿವೋಟೀಸ್ ನಕಲ್ ಬರೋಡು. ಸೊ ದಟ್ಸ್ ವೈ ಇಟ್ಸ್ ವೆರಿ ಇಂಪಾರ್ಟೆಂಟ್. ಸೊ ಪ್ರಭುಪಾದ್ ಪಂಡೆರ್ ಮಾಯಾಪುರ್ ಲಾಂಛನತೆ ಇನಿ ನಮ್ಮ ಮಾಯಾಪುರ್ ಟೆಂಪಲ್ ಆತಿಜಿ ನನಲ TOVP ಟೆಂಪಲ್ ಆತಿಜಿ ಮಲ್ಲ ಟೆಂಪಲ್ ಪ್ರಭುಪಾದ್ ಪಂಡ. ಬಟ್ ಸ್ಟಿಲ್ ಅಲ್ಪ ತೂಲೆ ಏತ್ ಸಾವಿರ ಜನಕಲ್ ಬರ್ಪೇರ್. ವೈ ಕಮ್ಯುನಿಟಿ ಅಲ್ಪ ಆತ್ ಡಿವೋಟೀಸ್ ಉಲ್ಲೇರ್. ಆಲ್ರೆಡಿ 7,000 devotees ಮಾಯಾಪುರ್ ಸ್ಟೇ ಆನ್ ದುಲ್ಲೇರ್. 7,000 devotees. ನಮ್ಮ ಒಂಜಿ ಕುಡ್ಲಾಡ್ 700 devotees ಮಲ್ಪೆರ್ ಆಪುಜ ಉಂತುದು. ಸೊ ಏತೊಂಜಿ ಶೋಕ ಫುಲ್ ಕುಡ್ಲಾಯಿ ಶೋಕ ಡಿವೋಟೀಸ್ ಬತ್ತುಂಡ ಆತೊಂಜಿ ಶೋಕ ಮಲ್ಪೊಲಿ. ಸೊ that's how the community of devotees around temple. So that's very important. Now I am coordinating congregational program. ಚೈತನ್ಯ ಮಹಾಪ್ರಭು ಅಂಚನತೆ ಸಂಕೀರ್ತನ ಪಂಡ ಒಂಜಿ ಜನ ಕೀರ್ತನ ಮಲ್ಪುನ ಒಟ್ಟು ಬತ್ ಮಾತೆರ್ಲ ಒಟ್ಟು ಬತ್. ಸೊ ವಿ ವಾಂಟ್ ಎವ್ರಿಬಡಿ ತುಳುತ ಮಸ್ತ್ ಜನ ಕ್ಲಾಸ್ ಕೇನೊಂದುಲ್ಲೇರ್ ಅಕಲ್ ಕುಡ್ಲಾಗ್ ಬತ್ ಭಗವಂತನ ಎದುರು ಕೀರ್ತನೆ ಮಲ್ತುಂಡ ಮಾತೆರ್ಲ ಒಟ್ಟು ಉಂತುದು ಏತ್ ಖುಷಿ ಆಪುಂಡು ಭಗವಂತ ರಾಧಗೋವಿಂದ ಏತ್ ಖುಷಿ ಟುಪ್ಪೊಲಿ. ಸೊ ದಟ್ಸ್ ದ ವಿಷನ್ ಆಫ್ ಟೆಂಪಲ್. ಖಾಲಿ ಟೆಂಪಲ್ ಪಂಡ ಅರ್ಚನೆ ಮಲ್ತು ಪೋಪುನ ಅಂದತ್ ಅಲ್ಪ ಭಗವಂತನ ಬಗ್ಗೆ ನಿತ್ಯ ಅಧ್ಯಯನ ಆವೋಡು. ಸೊ ದಟ್ಸ್ ವೆರಿ ಇಂಪಾರ್ಟೆಂಟ್. At time I really don't know what to think of. ಅಪ್ಪಗ ಪ್ರಭುಪಾದ್ just imagine ಮಲ್ಪಂಡೆ ಇಂಚೆ ಒಪ್ಪೋಡು ಒಂಜಿ ಟೆಂಪಲ್ ಅಂದ್. ಜಯಪತಾಕ ಮಹಾರಾಜ್ ಕುಡಂಟ್ ಇವನ್ ಇಮ್ಯಾಜಿನ್ ಅರಿಗೆ ಇಮ್ಯಾಜಿನ್ ಲ ಮಲ್ಪರ ಅವನಿಚ್ ಒಂದು ಚರ್ಚ್ ತೂದಿರೆಗ್ ಒಂಜಿ ಟೆಂಪಲ್ ನೆನಪಂಡ ಪ್ರಭುಪಾದ್ ಎಂಕ್ ಅರ್ಥ ಆವೊಂದಿಜ್ಜಿ ಅಂದ್ ಅರೆಗ್ ಅವ್ ಗೊತ್ತಾಂದಿಚ್ಚಿ. ಬಟ್ ಪ್ರಭುಪಾದ್ ಪ್ರಿಡಿಕ್ಷನ್ ಮಲ್ತಾರ್ ಒಯ್ತ ಪ್ರಿಡಿಕ್ಷನ್ ಇಸ್ಕಾನ್ ಮಾಯಾಪುರದ ಪ್ರಿಡಿಕ್ಷನ್ ಮಲ್ದಿತ್ತೇರ್ ಪ್ರಭುಪಾದ್ ಜಯಪತಾಕ ಮಹಾರಾಜ್ ಇಂಚನೆ ಆವೋಡು ಪಂದ್. ಇತ್ತೆ ನಮ್ಮ ಕೆಲವು ಪ್ರಭುಪಾದ್ ಪರ್ಸನಲ್ ಆದ್ ಜಯಪತಾಕ ಮಹಾರಾಜ್ ಕೆಲವ್ ಮಾತ ಆದೇಶ ಕೊರಿಯರ್ ಅವು ಓವು ಅಂದ್ ನಮ್ಮ ತೋಡು ಇತ್ತ ಲಿಸ್ಟ್ ಆಫ್ ಇನ್ಸ್ಟ್ರಕ್ಷನ್. ಫಸ್ಟ್ ಒನ್ ಡೆವಲಪ್ ಮಾಯಾಪುರ್ ಧಾಮ್. ಇನಿ ನಮ್ಮ ಒಂಜಿ ದಾದ ಮಾಯಾಪುರ್ ತಗೊಂದಿಲ್ಲ ಅಲ್ಪ ಅಲ್ಪ ಸ್ಟೇ ಆವರೆ ಬಿಲ್ಡಿಂಗ್ ಮಾತ ಉಂಡು ನಮಕ್ ಫುಡ್ ನಮ್ಮ ಏಪತ್ತುಂಡಲ ಫ್ರೀ ಫುಡ್ ತಿಕ್ಕೊಂಡು ಮಾಯಾಪುರಡ್ ಅವ್ ಮಾತ ಮಲ್ಪೆರೆ ಏರ್ ಒಂಜಿ ಕಾರಣ ಜಯಪತಾಕ ಮಹಾರಾಜ್. ಓಕೆ ಡೆವಲಪ್ TOVP. ಇನಿ ಒಂಜಿ ನಮ್ಮ ಟೆಂಪಲ್ ಆಫ್ ವೇದಿಕ್ ಪ್ಲಾನೆಟೋರಿಯಂ ಹೊಸ ಇಸ್ಕಾನ್ ಟೆಂಪಲ್ ಬರೋಂದುಂಡತೆ ಮಾಯಾಪುರಡ್ ಬ್ಲೂ ಕಲರ್ ದ ಡೋಮ್ ಅವ್ ಜಯಪತಾಕ ಮಹಾರಾಜ್ ನ ಒಂಜಿ ಆರ್ ಡೆವಲಪ್ ಮಲ್ಪು ನಾವು. ಬೊಕ್ಕ ನವದೀಪ್ ಮಂಡಲ್ ಪರಿಕ್ರಮ ಮುರಾಣಿ ಆತಂಡ್ ಪರಿಕ್ರಮ ಮಾತೆರ್ಲ ಡಿವೋಟೀಸ್ ನಮ್ಮ ಇಸ್ಕಾನ್ ಮ್ಯಾಂಗ್ಳೂರ್ಲ ಮಸ್ತ್ ಜನ ಪೋಯರ್ ಶಿವಪ್ರಸಾದ್ ಪ್ರಭು ಅಕಲ್ ಮಾತ. ಸೊ ಮಂಡಲ್ ಪರಿಕ್ರಮ ಎವ್ರಿ ಇಯರ್ ಪೋಪರ್ ಡಿವೋಟೀಸ್ ನಕಲ್. ಸೊ ಅವ್ ಏರ್ ಮಲ್ತೀನಿ ಅಲ್ಪ 10,000 ಒಂಜಿ ಜನ 2 ಜನ ಮಂಡಲ್ ಪರಿಕ್ರಮ ನವದೀಪ್ 10,000 ಮೋರ್ ದನ್ 10,000 ಡಿವೋಟೀಸ್ ಬರ್ಪೇರ್ ಮಂಡಲ್ ಪರಿಕ್ರಮ ಮಲ್ಪರ್. ಅಕ್ಲೆಗ್ ಅಕಾಮಡೇಷನ್ ಒಲ್ಪ ಉಂತೆರೆ ಅಕ್ಲೆಗ್ ಒಂಜಿ ಫೆಸಿಲಿಟಿ ಅವ್ ಮಾತ
ಜಯಪತಾಕ ಮಹಾರಾಜ್ನ ಅಂಡರ್ ಅವ್ ಮಾತ ಫೆಸಿಲಿಟೀಸ್ ಕೊರ್ಪೆರ್ 10,000 ಡಿವೋಟೀಸ್ ನಕ್ಲೆಕ್ ಐತ ಬೊಕ್ಕ ಗೌರ್ ಮಂಡಲ್ ಭೂಮಿ ಅವೆನ್ಲ ಜಯಪತಾಕ ಮಹಾರಾಜ್ ಡೆವಲಪ್ ಮಲ್ತೆರ್ ಬೊಕ್ಕ ಪ್ರಭುಪಾದ್ ಪಂಡೆರ್ಗೆ ಜಯಪತಾಕ ಮಹಾರಾಜ್ಗೆ ಈ ದುಂಬು ಪೋದು 5,000 ಜನಕ್ಲೆಗ್ ದೀಕ್ಷೆ ಕೊರೋಡು ದುಂಬು ಪೋದು. ಸೊ ಆರ್ ಒಲ್ಪ ಒಲ್ಪ ಪೋಪೆರತೆ ಇನಿ ಬಾಂಗ್ಲಾದೇಶಡ್ ಮಸ್ತ್ ಜನ ಹಿಂದೂ ನಕ್ಲೆಲ್ಲರ್ ನಿಖಿಲ್ ಜಾಸ್ತಿ ಜನಟ್ಟು ಪೋದ್ ಅಲ್ಪ ಕೇಂಡ ಅಕಿಲ್ ಮೋಸ್ಟ್ ಆಫ್ ಎತ್ತೋ ಒಂಜಿ ಇಸ್ಕಾನ್ ಸೆಂಟರ್ ಉಂಡು ಬಾಂಗ್ಲಾದೇಶಡ್ ಒಲ್ಪ ದುಂಬು ಹಿಂದೂ ದಕ್ಲೆ ಮಸ್ತ್ ಪೋಡಿಗೆ ಆಂದಿತ್ತುಂಟರೆ ಅಲ್ಪ ಎತ್ತೋ ಒಂಜಿ ಬಾಂಗ್ಲಾದೇಶಡ್ ರಷ್ಯಾಡ್ ಫುಲ್ ಜಯಪತಾಕ ಮಹಾರಾಜನ ಒಂಜಿ ಸೌದಿಡ್ ಆವಡ್ ಒಮಾನಡ್ ಮಸ್ತ್ ಜನ ಡಿಸೈಪಲ್ಸ್ ಉಳ್ಳಾರ್ ಅಲ್ಪ ಪೋದ್ ಕೇಂಡ ನಿಖಿಲ್ನ ಗುರು ಏರಂದ್ most of them will answer Jayapataka Swami Maharaj. Most of them, because our instruction kortini Prabhupada Jayapataka Maharaj to see Prabhupada books are read and distributed 10,000 big books and 1 lakh small books every month. ಒಂದು ಎವ್ರಿ ಮಂತ್ 10,000 ಮಲ್ಲ ಬುಕ್ಸ್ ಪ್ರಭುಪಾದ ಪಂಡ ಭಗವದ್ಗೀತಾ ಭಾಗವತ ಮಲ್ಲ ಬುಕ್ಸ್ ಉಂಡತೆ ಅವು 10,000 ಎವ್ರಿ ಮಂತ್ ಜಯಪತಾಕ ಮಹಾರಾಜ್ ಡಿಸ್ಟ್ರಿಬ್ಯೂಟ್ ಮಲ್ಪೆರ್ ಐತ ಬೊಕ್ಕ 1 lakh ಸ್ಮಾಲ್ ಬುಕ್ಸ್ ಮಾತೆರ್ಲ ಡಿಸ್ಟ್ರಿಬ್ಯೂಟ್ ಮಲ್ಪೋಡು ಮಾಯಾಪುರ ಅಂದ್ ಪಂದ್ ಪರ್ಸನಲ್ ಇನ್ಸ್ಟ್ರಕ್ಷನ್ ಪ್ರಭುಪಾದ್ನ ಇನ್ಸ್ಟ್ರಕ್ಷನ್ ಜಯಪತಾಕ ಮಹಾರಾಜ್ ಆರ್ ಕೊರ್ತೆರ್. ಸೊ ಅರೆಗ so he is such a great devotee at young age but even today he's doing so much ar mastonji mata kodit poperar. So letters from Srila Prabhupada kelav mata letters arega Srila Prabhupada are korditare. You have asked if it is true that spiritual master remains in the material universe until all his disciples are transferred into spiritual sky. The answer is yes. This is the rule. Therefore every student must be very careful not to commit any offense which will be detrimental to his promotion to the spiritual kingdom, and thereby spiritual master has to incarnate again to deliver him. Dada appu nama deekshege tondai bukka ನಮ್ಮ ಗುರು ಪಂಥಿನ ನಮ್ಮ ಕೇನ್ ನಿಜ ಅಪ್ಪಗ ದಾದ ಅಪ್ಪು ನಮ್ಮ ಅಪರಾಧ ಮಲ್ಪ ಗುರುಗ ದೀಕ್ಷೆಗೆ ತೊಂದಾಯಿ ಬುಕ್ಕ ದಾದ ಅಪ್ಪುಂಡು ಅವು ಡಿಸೈಪಲ್ಸ್ ಆರ್ ಇತ್ತೆ ಮಾತ ಡಿಸೈಪಲ್ಸ್ ನಕ್ಲೆಗಾರ್ ದೀಕ್ಷೆ ಕೊರೊಂದುಲ್ಲೆರ್ ಅಲ್ಪ ಏರಾಂಡಲ ಸರಿಯಾದ ಫಾಲೋ ಮಲ್ತುಜ ದಾಂಡ ದಾದ ಅಪ್ಪುಂಡು ಏರ್ ಮಹಾರಾಜ್ ಏರ್ ಗುರು ಭಗವಂತಾಗ ವಾಪಸ್ ಬರತ್ತೆ ಅಕಲ್ ಸ್ಪಿರಿಚುವಲ್ ವರ್ಲ್ಡ್ ಪೋಪೆರ್ ಗುರು ನಕಲ್ ಅಲ್ಪಡ್ದ್ ಬರ್ಪೆರ್ ಕುಡವರ ದಾದ ಅಪ್ಪುಂಡು ಮುಲ್ಪಡ್ದ್ ಭಗವಂತನ ಧಾಮಗ್ ಪೋಪೆರ್ ಅಂಡ್ ಅಕಲ್ ದೀಕ್ಷೆ ಕೊರ್ತನ ಡಿಸೈಪಲ್ಸ್ ನಕಲ್ ಶಿಷ್ಯ ನಕಲ್ ಏರಾಂಡಲ ಅಪರಾಧ ಮಲ್ತಂಡ ಅವು ಆಚಾರ್ಯ ಅವು ಗುರುಗ ವಾಪಸ್ ಬರೋಡ ಅಪ್ಪುಂಡ್ ಮುಲ್ಪ ಅಂಟಿಲ್ ಮಾತ ಒಂಜಿ ಯಾರ್ನ ಒಂಜಿ ಡಿಸೈಪಲ್ಸ್ ಆರ್ ಧಾಮಗ್ಲೆ ತೊಂದ್ ಪೋಪುಜೆರ ಅಲ್ಪ ಮುಟ್ಟ ನಮ್ಮ ಅವು ಗುರುನ ಒಂಜಿ ಜವಾಬ್ದಾರಿ. ದಟ್ಸ್ ವೈ ದೀಕ್ಷೆ ಇಸ್ ವೆರಿ ಇಂಪಾರ್ಟೆಂಟ್. ನಮ್ಮ ಆದ್ ಭಗವಂತನ ಅಲ್ಪ ಪೋಯರ ಆಪುಜ್ ಎರೆಗಂಡಲ ಆಪುಂಡ ಯಾನೆ ಭಗವಂತನ ಅಲ್ಪ ಪೋಪೆ ಯಾನೆ ಚಾಂಟಿಂಗ್ ಮಲ್ತ್ ಭಗವಂತನ ಅಲ್ಪ ಪೋಪೆ ಆಪುಜ್. ದಟ್ಸ್ ವೈ ವಿ ಟೇಕ್ ದ ಶೆಲ್ಟರ್. ನಮ್ಮ ಒಂಜಿ ಗುರುನ ಆಶ್ರಯ ಡುಪ್ಪುವ ಆರ್ನ ಒಂಜಿ ಆರ್ನಡ್ದು ನಮ್ಮ ದೀಕ್ಷೆಗೆ ತೊನ್ವ ಐತಾಯಿ ಬೊಕ್ಕ ಅವು ಆಯಿ ಬೊಕ್ಕ ದಾದ ಆಪುಂಡು ಪ್ರಾಮಿಸ್ ಮಲ್ಪೆರ್ ಗುರು ಯಾನ್ ನಿಕ್ ಪರ್ಸನಲಿ ಭಗವಂತನಲ್ಪ ಗೆತೊನ್ ಪೋಪೆ. ಸೊ ಅಂಟಿಲ್ ನಮ್ಮ ಭಗವಂತನಲ್ಪ ಏಪ ಮುಟ್ಟ ಪೋಪು ಜತುಲೆ ಅಲ್ಪಾಗ ಮುಟ್ಟ ನಮಕ್ ಗುರು ಏಪಲ ನಮ್ಮನ್ನ ಹೋಲ್ಡ್ ಮಲ್ತ್ ದೀಪರ್ ನಮ್ಮನ್ ಪತ್ತು ದೀಪೆ ಪತ್ತೊಂದು ಅಂಟಿಲ್ ವಿ ಕಮ್ ಬ್ಯಾಕ್ ಟು ಕೃಷ್ಣ. ಸೊ ಬಿನ್ನಿ ನಮ್ಮ ಅಪರಾಧ ಮಲ್ತಂಡ ಪಂಡ ಬೋಡಂದೆ ಅತ್ ದಾದ ತತ್ತದ ಅಪರಾಧ ಆಂಡ್ ಒಂಜಿ ಶಿಷ್ಯನ ಕುರಿತು ಅಪ್ಪಗ ಗುರು ವಾಪಸ್ ಬರೋಡ್ ಹಾಕೊಂಡು. ಸೊ ಜಯಪತಾಕ ಮಹಾರಾಜ್ 5,000 ಡಿಸೈಪಲ್ಸ್ ಆರ್ ಮಲ್ತೇರ್ ಆಲ್ರೆಡಿ ಆಲ್ಮೋಸ್ಟ್ ಆತನ್. ಸೊ ಐಟರ್ದೆಲ್ಲ ಜಾಸ್ತಿ ಇತ್ತೆ ಡಿಸೈಪಲ್ಸ್ ಮಲ್ತಂದುಲ್ಲೆರ್ ಎಲ್ಲೊಂಜಿ ಜುಲೈಡ್ ಆರ್ ಬರ್ಪೇರ್. ಸೊ ಆರ್ ಮುಲ್ಪ ಕುಡ್ಲಾಗ್ ಬರ್ಪೇರ್. ಸೊ ಬ್ಯಾಂಗ್ಳೂರ್ ಮಾತ ಕುಡಿಟಾರ್ ಬರ್ಪೇರ್. ಸೊ we have to take his blessings. ನಮ್ಮ ಕಾರ್ನ ಒಂಜಿ ಆಶ್ರಯ ಬೋಡು
So I bokkane nama bhagavantananta poera apun ijinda apuch. Whatever the spiritual master gives in his own hand, it should be accepted immediately as his grace. Panda onji guru namak dadandala arna kaitad avu kornda awe nama rappage tonod, because avu onji bhagavantana onji kripe areddu barondundu. In the beginning in New York, I was cooking myself and was distributing at least 1 or 2 capetis to all my disciples. At that time, not less than a dozen. Prabhupada dada maltondite initially ar New York bannaga ಅವಾಗ ಹಿಪ್ಪೀಸ್ ಅಕ್ಕಲಿಗೆ ದಾಲ ಗೊತ್ತಿಜಿ, ರಾಮ ಗೊತ್ತಿಜಿ, ಕೃಷ್ಣಲ ಗೊತ್ತಿಜಿ. ಸೊ ದಾದ ಅಂಡ್ ಆರ್ ಬನ್ನಾಗ ಪ್ರಭುಪಾದ್ ಆರ್ ಸ್ವತಃ ಚಪಾತೀಸ್ ಮಲ್ತೊಂದಿತ್ತರ್. ಎವ್ರಿ ಡಿಸೈಪಲ್ ಪಂಡ ಮಾತೊಂಜಿ ಅಕ್ಕಲಿಗೆ ಗೊತ್ತು ಜತೆ ದಾದ ಅಂದ್ 70 years plus ಪ್ರಭುಪಾದ್ ಆರ್ ದಾದ ಮಲ್ತೊಂದಿತ್ತರ್. ಆರ್ ಸ್ವತಃ ಚಪಾತಿ ಮಲ್ತೊಂದಿ ನಾಟ್ ಲೆಸ್ ದನ್ ಅ ಡಜನ್ ಆರ್ ಪನ ಪದ್ರಾಡದು ಕಮ್ಮಿ ಆವಂದಿತ್ತು, ಇಟ್ರದ್ದು ಜಾಸ್ತಿ ಅಂತ ಚಪಾತಿ ಮಲ್ತೊಂದಿತ್ತೆ. ಅಂಡ್ ಎವ್ರಿ ಇನಿಷಿಯಲಿ ಸ್ಟಾರ್ಟಿಂಗ್ ಇಡ್ ಒಂಜೊಂಜಿ ಜನ 10 ಚಪಾತಿ ತಿನ್ನೊಂದಿತ್ತೇರ್. ಪ್ರಭುಪಾದ್ ಲಾಸ್ಟಿಗೆ ಅವ್ ತಿಂದ ಈ ಬೊಕ್ಕ ಪ್ಲೇಟ್ಲ ಅವಲೆ ಬುಡ್ದು ಪೋನಿತ್ತೇರ್. ಆಯ್ತ ಬೊಕ್ಕ ಪ್ರಭುಪಾದ್ ಖುದ್ ಅವ ಪ್ಲೇಟ್ ದೆಕ್ಕೊಂದಿತ್ತೇರ್. ಸೊ ಹೌ ಮಚ್ ಪೇಶನ್ಸ್ ಪ್ರಭುಪಾದ್ ಏತೊಂಜಿ ಪೇಶನ್ಸ್ ಇತ್ತೇರ್. ಪ್ರಭುಪಾದ್ ಪನೋಲ್ ಇತ್ತೇರ್ ಆತ ತಿನ್ನೋಡ ನಿಕ್ಲೆಗ್ ದೆಕ್ಕದು ಪೋಯರ್ ಆ ಪೂಜಾ ಪ್ಲೇಟ್. But he didn't tell ancha pantuje. Prabhupada was so patient. Aregonji etonji ಧೈರ್ಯ ಇತ್ತಂಡ ಪಂಡ ಒಂಜಿ ನೆನೊಂಜಿ ದಿನ ಮಕ್ಕಳು ಮಾತಿರ್ಲ ಚೈತನ್ಯ ಮಹಾಪ್ರಭುನ ಒಂಜಿ ಡಿವೋಟೀಸ್ ಆಪೇರ್ ಭಕ್ತನಕಲ ಆಪೇರ್ ಪಂಡ. ಸೊ ಪ್ರಭುಪಾದ್ ಅಕಲ್ ದಾಯಿಗ್ ಆತೊಂಜಿ ಡೆವಲಪ್ ಆಯರ್ ಹಿಪ್ಪೀಸ್ ನಕಲ್ ಆತೊಂಜಿ ಡಿವೋಟೀಸ್ ಎಂಚಾಯರ್ ಹಿಪ್ಪೀಸ್ ನಕಲ್. ಬಿಕಾಸ್ ಪ್ರಭುಪಾದ್ ಅಕ್ಲೆಗ್ ಸ್ವತಃ ಕುಕ್ ಮಲ್ತ್ ಪ್ರಭುಪಾದ್ ಸ್ವತಃ ಆರ್ನ ಕೈಡ್ದು ಅಕ್ಲೆಗ್ ಪಾಡೊಂದಿತ್ತೇರ್. ಸೊ ಪ್ರಭುಪಾದ್ ಪಂದ್ ಸ್ಪಿರಿಚುವಲ್ ಮಾಸ್ಟರ್ ಒಂಜಿ ಆಚಾರ್ಯ ನಮಕ್ ದಾದಂಡಲ ಕೊರ್ನಾಗ ಇಮ್ಮಿಡಿಯೇಟ್ಲಿ ಅವನ್ ಗೆತ್ತೊಂದು. ವಿ ಶುಡ್ ನಾಟ್ ಮೇಕ್ ಇಟ್ ಲೇಟ್. ಇಮ್ಮಿಡಿಯೇಟ್ಲಿ ಅವನ್ ಗೆತ್ತೊಂದು ನಮ್ಮ ಸ್ವೀಕಾರ ಮಲ್ಪೊಡು. ಸೊ ಅಪಗ ಮಾತ ಕರುಣೆ ಬರ್ಪುಂಡು. ಓಕೆ, ರಿಗಾರ್ಡಿಂಗ್ ದ ನಾರಾಯಣ ಕವಚ ಮಂತ್ರ, ದ ಹರೇ ಕೃಷ್ಣ ಮಂತ್ರ ಈಸ್ ವೆರಿ ಎವ್ರಿಥಿಂಗ್. ಸೊ ಏರಕ್ಕೆ ಏನೊಂದಿತ್ತೇರ್ ನಾರಾಯಣ ಕವಚ ಮಂತ್ರ ಪಂಡ ಅವು ಈಕ್ವಲ್ ಹರೇ ಕೃಷ್ಣ ಮಹಾಮಂತ್ರ. ಪ್ರಭುಪಾದ್ ಪಂಡರ್ ನಥಿಂಗ್ ಪಂಡ ಹರೇ ಕೃಷ್ಣ ಮಹಾಮಂತ್ರ ಗೋವುಲ ಈಕ್ವಲ್ ಇಜ್. ಹರೇ ಕೃಷ್ಣ ಮಹಾಮಂತ್ರ ಮಾತ ಮಂತ್ರ ಈಕ್ವಲ್ ಮಾತ ಮಂತ್ರ ಬರ್ಪುಂಡ ಇಟ್. ಬಿಕಾಸ್ ಹರೇ ಕೃಷ್ಣ ಅದೊಂದು ಕಲವು ಕಲ್ಮಶ ನಾಶನಂ, ಕಲಿಯುಗತ್ತ ಕಲ್ಮಶ ಹರೇ ಕೃಷ್ಣ ಮಹಾಮಂತ್ರ ಏರ್ಕೊರ್ನಿ. ಹರೇ ಕೃಷ್ಣ ಮಹಾಮಂತ್ರ ಆಕ್ಚುಲಿ ಬ್ರಹ್ಮ ಆರ್ಪನೊಂದಿತ್ತೀನಿ ಹರೇ ಕೃಷ್ಣ ಮಹಾಮಂತ್ರ. ಉಪನಿಷದ್ ವೇದಾಡ್ ಮಾತೊಂಡು ಬ್ರಹ್ಮ ಕಲಿ ಸಂತರಣ ಉಪನಿಷದ್ ಬ್ರಹ್ಮ ಪನೊಂದುಲ್ಲೆ ಇತಿ ಷೋಡಶಕಂ ನಾಂ ಕಲಿ ಕಲ್ಮಶ ನಾಶನಂ ನಾತೋ ಪರತರೋಪಾಯ ಸರ್ವ ವೇದೇಶು ದೃಶ್ಯತೆ. ಬ್ರಹ್ಮ ಪಂಡರಿ ಎನ್ನ ಮಾತ ವೇದನಿ ಅಂತೂಯೇ ಹರೇ ಕೃಷ್ಣ ಮಹಾಮಂತ್ರ ಒಂದು ಷೋಡಶಕ ನಾಮ ಒಂದು 14 ಉದಾತ್ತದಾದ ಉಂಡು ಐತ ಈಕ್ವಲ್ ಓಲ ಇಜ್ಜಿ ಬ್ರಹ್ಮ ಪಂತಿನಿ ಒಂದು. ಸೊ ಪ್ರಭುಪಾದ್ ಪಂಡರ್ ಬ್ರಹ್ಮ ಬಂಡಿ ಬೊಕ್ಕ ಯಾಂದಾದ ಪನ್ಪುಂಡು ಹರೇ ಕೃಷ್ಣ ಮಹಾಮಂತ್ರ ಮಾತ ಮಂತ್ರ ಇನ್ಕ್ಲೂಡ್ ಮಲ್ಪುಂಡು. ಬಟ್ ಐ ಥಿಂಕ್ that you are working too hard. Your illness is result of your too hard work. ನಮಕ್ ಮಾತ ಡಿವೋಟೀಸ್ ನಕ್ಲೆ ಕೆಲವರ ಇಲ್ನೆಸ್ ಪಂಡ ರೋಗ ಬರ್ಪುಂಡು, ಫೀವರ್ ತಾಪ ಬರ್ಪುಂಡು. ಸೊ ಅವ್ ಮಾತದಾದ ಉಂಡು ಅಕಲ್ನೊಂಜಿ ಹಾರ್ಡ್ ವರ್ಕ್ ಪರಿಶ್ರಮ ಅತ್ತ ಒಂಜಿ ಫಲದಾದ ಉಂಡು ಅಕ್ಲೆಗೊಂಜಿ ಇಲ್ನೆಸ್ ಲೆಕ್ಕ ಬರ್ಪುಂಡು. ಸೊ ಇನ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ಭಕ್ತನಕ್ಲೆಗ್ ಏಪ ಫೀವರ್ ಬರ್ಪುಂಡುಲೆ, ಫೀವರ್ ಇಜಿಂದ ಇಲ್ನೆಸ್ ಅವ್ ಆಕ್ಚುಲಿ ಅಕ್ಲ್ ಮೆಡಿಸಿನ್ ಗೆತ್ತೊಂದು ರೆಸ್ಟ್ ಮಲ್ಪರ್. ಈವನ್ ರೆಸ್ಟ್ ನಮ್ಮ ದಾದೊಂಜಿ ಇಲ್ನೆಸ್ ಬನ್ನಾಗ ದಾದೊಂಜಿ ರೆಸ್ಟ್ ಗೆತ್ತೊಂದ್ ಮತ್ತೆ ಅವಳ ಭಗವಂತಕ್ ಸರ್ವಿಸ್ ದಾಯಿಗ ನಮ್ಮ ರೆಸ್ಟ್ ಗೆತ್ತೊಂದಾಯಿ ಬೊಕ್ಕನೆ ಆತೆ ಒಂದೊಂಜಿ ಮೆಷಿನ್ ದ ಲೆಕ್ಕ ನಮಕ್ ದಾದೊಂಜಿ ಶರೀರ ತಿಕ್ಕುದಂಡು ಅವು ಕೆಲಸ ಮಲ್ಪೊಡು. ಸೊ ವಿ ಹ್ಯಾವ್ ಟು ಟೇಕ್ ಸಫಿಶಿಯಂಟ್ ರೆಸ್ಟ್. ನಮಕ್ ಯಾನ್ ಜ್ವರ ಬತ್ತುಂಡಲ್ಲ ಎಂಕ್ ಒಂದಿಜ್ಜಿ ಸೊ ಐ ಟೇಕ್ ಯಾನ್ ಮಾತ ಒಂಜಿ ಕೆಲಸ ಮಲ್ಪೆನು. ವಿ ಹ್ಯಾವ್ ಟು ಟೇಕ್ ರೆಸ್ಟ್. ಅಪಗ ಒಂಜಿ ದಿನ ಅರ್ಧ ದಿನ ರೆಸ್ಟ್ ಗೆತ್ತೊಂಡ್ಲ ಐತ ಬೊಕ್ಕ ಕುಡವರ ಸರ್ವಿಸ್ ಬರೋಲಿ. ಸೊ ಅವೊಂಜಿ ಪರಿಶ್ರಮದ ಫಲ ರಿಮೇನ್ ಇನ್ ಮಾಯಪುರ್ ಅರ್ಪಂಡರ್ ಕುಡವರ ಅಮೆರಿಕಾಗ್ ಬಡೋಚಿ ಮಾಯಪುರಡೆ ಉಪ್ಪುಲಿ
and work through your assistants. Nikleg an assistant korte aklen maat ottu maltu kelasa malpo and chant Hare Krishna. Inola Hare Krishna japa malpo. Hope this will meet you in your good health. The more we desire Krishna, then the more we become free from the material desires. So namak materegla bhautika aase undu. Aitu avu aase ittadu nama paradadondulla mulpa. ನಂಗ್ ಸಕ್ಸಸ್ ಆವಡು ನಂಗ್ ಕಾಸು ಬೋಡು ಪಂದ್ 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 ನಮಕ್ ರಾತ್ರಿ ನಿದ್ರೆ ಇಜ್ಜಿ ಮತ್ತೆ ಮಾತ ಕಷ್ಟ ಬರೊಂದುಂಡು ದಾಯಿಗ್ ಇದೇ ದಾಲ ಕೆಲಸ ಇಜ್ಜಂದೆ ನಮಕ್ ಒಂದು ಬತ್ತಂಡ ಏತ್ ಖುಷಿ ಟುಪ್ಪ ಅಂಡ್ ಈತ್ ಕೆಲಸ ಮಲ್ತದಿಲ್ಲ ಕಾಸು ಬತ್ತದ ನಮಕ್ ಖುಷಿ ಇಜ್ಜಿ ಬಿಕಾಸ್ ಆಫ್ ಮೆಟೀರಿಯಲ್ ಡಿಸೈರ್ ಭೌತಿಕ ಆಸೆಗೋಸ್ಕರ. ಸೊ ನಮಕ್ ಕೃಷ್ಣ ಬೋರ್ಡ್ ಅಂಡ ನಮಕ್ ಕೃಷ್ಣನ ಆಸೆ ಮಲ್ಪೊಡು ಇಂಕ್ ಕೃಷ್ಣ ಬೋರ್ಡು ಏತ್ ನಮ್ಮ ಕೃಷ್ಣನ ಮಿತ್ ಜಾಸ್ತಿ ಆಸೆ ಒಪ್ಪುಂಡುಲೆ ಆತೊಂದು ಭೌತಿಕ ಜಗತ್ತುಡ್ದು ನಮ್ಮ ಡಿಟ್ಯಾಚ್ ಆಪ. ಸೊ ನಾವು ಭೌತಿಕ ಜಗತ್ತುಡ್ದು ಡಿಟ್ಯಾಚ್ ಆಂಡ ಮಾತ್ರ ನಮಕ್ ಕೃಷ್ಣ ತಿಕ್ಕರ ಸಾಧ್ಯ ಉಂಟು ಇಂಕ್ ರಡ್ಡುಲ ಬೋರ್ಡು ಪಂಡ ಆಪುಚಿ. ಸೊ ಜಯಪತಾಕ ಮಹಾರಾಜ್ ಪನ್ಪೆರ್ ಆಸ್ ಮೋರ್ ವಿ ಡಿಸೈರ್ ಕೃಷ್ಣ ನಮಕ್ ಏತ್ ಭಗವಂತನ ಮಿತ್ ಕೃಷ್ಣನ ಮಿತ್ ಜಾಸ್ತಿ ಮೋಕೆ ಉಂಡ ಆತೊಂದು ಭೌತಿಕ ಜಗತ್ತುಡ್ದು ಮೋಕೆ ಕಮ್ಮಿ ಆಪುಂಡು. ಸೊ ಮಾಯಾದೇವಿಡ್ದು ಮತ್ತೆ ಕೃಷ್ಣ ಸೂರ್ಯ ಸಮ ಮಾಯಾ ಹೋಯ ಅಂಧಕಾರ ಜಹಾ ನಹಿ ಜಹಾ ಕೃಷ್ಣ ತಹಾ ನಹಿ ಮಾಯಾ ಅಧಿಕಾರ. ಅಲ್ಪ ಕೃಷ್ಣ ಒಪ್ಪೆರ ಅಲ್ಪ ಮಾಯಾದೇವಿನ ಅಧಿಕಾರ ಒಪ್ಪುಜಿ. ಸೊ ವಿ ಹ್ಯಾವ್ ಟು ಗೋ ಫಾರ್ ಕೃಷ್ಣ ಮಾಯಾದೇವಿನಾಥ್. ಸೊ ನೆವರ್ ಗಿವ್ ಅಪ್. ಸೊ ಜಯಪತಾಕ ಮಹಾರಾಜ್ಗೆ 2007 or 8 ಅಪ್ಪಗ ಅರೆಗ್ ಒಂಜಿ ಸ್ಟ್ರೋಕ್ ಬತ್ತಂಡ್. ಐತ ದುಂಬುದ ದಿನ ದಾದಂಡ ಆರ್ ಶ್ರೀಮದ್ ಭಾಗವತಂದ ಲೆಕ್ಚರ್ ಕೊರೊಂದಿತ್ತೆರ್. ಅಪ್ಪಗ ದಾದಂಡ್ ಲೆಕ್ಚರ್ ಕೊರ್ನಾಗ ಅಲ್ಪ ಪರೀಕ್ಷಿತ್ ಮಹಾರಾಜ್ನ ಒಂಜಿ ಒಂದು ಬತ್ತಂಡ್ ಥೀಮ್ ಬತ್ತಂಡ್. ಅಲ್ಪ ಪರೀಕ್ಷಿತ್ ಮಹಾರಾಜ್ಗೆ ಏತ್ ದಿನ ಇತ್ತಂಡ್ ಹೌ ಮಚ್ ಡೇಸ್ ವೇರ್ ಚಾಟ್ ಬಾಕ್ಸ್ ಬರಲ್ಲ ಏತ್ ದಿನ ಇತ್ತಂಡ್ ಪರೀಕ್ಷಿತ್ ಮಹಾರಾಜ್ಗೆ ಶ್ರಾಪ ಕೊರಿಯರತೆ ಶೃಂಗಿ ನಮಗೆ ಏತ್ ದಿನ ಇತ್ತಂಡ್ ಎಸ್ 7 days ರೈಟ್. ಸೊ ಜಯಪತಾಕ ಮಹಾರಾಜ್ ಪಂಡೇರ್ ಪರೀಕ್ಷಿತ್ ಮಹಾರಾಜ್ಗೆ ಅಟ್ಲೀಸ್ಟ್ 7 days ಉಂಡು 7 ದಿನ ಉಂಡು. ನಮಕ್ ಏತ್ ದಿನ ಉಂಡು ಅವಲ ಗೊತ್ತುಜಿ. ವೆರಿ ನೆಕ್ಸ್ಟ್ ಮೂಮೆಂಟ್ ಇನಿ ಜಪ್ಪುವ ಎಲ್ಲ ದಾದ ಆಪುಂಡು ನಮಕ್ ಗೊತ್ತು ಜಿ. ಸೊ ವಿ ಹ್ಯಾವ್ ಟು ವರ್ಕ್ ಹಾರ್ಡ್. ನಮ್ಮ ಕೃಷ್ಣಗೋಸ್ಕರ ಪರಿಶ್ರಮ ಮಲ್ಪೋಡು. ಕೃಷ್ಣಗೋಸ್ಕರ ಪರಿಶ್ರಮ ಮಲ್ಪುಲೆ ನಮ್ಮ ಒಂದು ಭೌತಿಕ ಜಗತ್ತಿಗೋಸ್ಕರ ಏತೊಂಜಿ ಪರಿಶ್ರಮ ಮಲ್ತೊಂದಿಲ್ಲ. ಅಂಡ್ ಅಲ್ಟಿಮೇಟ್ಲಿ ನಮಕ್ ನಿದ್ರೆಲ್ಲ ಬರೊಂದಿಜಿ ಸುಕಟ್ ಅಂಡ ಕೃಷ್ಣಗೋಸ್ಕರ ಪರಿಶ್ರಮ ಮಲ್ತಂಡ ನಮಕ್ ಗೋಲೋಕ ತಿಕ್ಕೊಂಡು. ಸೊ ಭಗವಂತಗೋಸ್ಕರ ಪರಿಶ್ರಮ ಮಲ್ಪಲೆ ಏತು ದಿನ ಉಂಡಂದು ನಮಗ್ ಗೊತ್ತು ಜಿ ಅಂದ್ ಜಯಪತಾಕ ಮಹಾರಾಜ್ ಪಂದೇರ್ ಅವು ಕ್ಲಾಸ್. ನೆಕ್ಸ್ಟ್ ದಿನಾನೇ ಅರೆಗ್ ಸ್ಟ್ರೋಕ್ ಬರ್ತನ್. ಸೊ ಐತ ಬೊಕ್ಕ ಅರೆಗ್ ಹಾಸ್ಪಿಟಲ್ ಎತ್ತೊಂದ್ ಪೋಯರ್ ಬೊಕ್ಕ ಅಲ್ಪಲ ನೆಕ್ಸ್ಟ್ ದಿನ ಆಕ್ಚುಲಿ ಅರೆಗ್ ಒಂಜಿ ಪಂಡ ಮೀಟಿಂಗ್ ಇತ್ತಂಡ GBC ಮೀಟಿಂಗ್ ಗವರ್ನಿಂಗ್ ಬಾಡಿ ಕಮ್ಯುನಿಟಿ ಐತ ಒಂಜಿ ಮೀಟಿಂಗ್ ಇತ್ತಂಡ್. ಸೊ ಇತ್ತೆ ಸ್ಟ್ರೋಕ್ ಆಯಿ ಬೊಕ್ಕ ದಾದ ಆಪುಂಡು ಉಂದಾಪುಜಿ ಜೊತೆ ಅರೆಗ್ ಲಕ್ಕೆರೆ ಮಾತ ಆಪುಜಿ ಪಾತೆರ್ ರಾವೊಂದಿತ್ತುಜಿ ದಾದ ಮೂವ್ಮೆಂಟ್ ಇಜ್ಜಿ ಅರೆಗ್ ಬಾಡಿಡ್ ಫುಲ್ ಪ್ಯಾರಲೈಸ್ ಆಯ್ಲೆಕ್ ಆತಿತ್ತನ್ ಬಾಡಿ. ಸೊ ಸಡನ್ ಆದ್ ಮತ್ತೆ ದಾಯಿಗ್ ಅಂದ್ ಕೆಲವು ಬಿಕಾಸ್ ಆಫ್ ಸಮ್ ಡಿಸೈಪಲ್ಸ್ ಕೆಲ ದಾದ ಆಪುಂಡು ನಮ್ಮ ಅಪರಾಧ ಮಲ್ಪುನಾಗ ದೀಕ್ಷೆ ಕೊರ್ದಾಯಿ ಬೊಕ್ಕ ನಮ್ಮ ಓಂಡಲ ಅಪರಾಧ ಮಲ್ತನ ತತ್ತದ್ ಬೋಡಂದ್ ಅತ್ ಜಾನ್ ಬುಚ್ಕರ್ನಿ ತತ್ತದ್ ದಾದಂಡಲ ಅಪರಾಧ ಆಂಡ ದಾದ ಆಪುಂಡು ಅವೆನ್ ನಮ್ಮ ಗುರು ಮಹಾರಾಜ್ಗೆ ತೊನ್ವೆರ್ ಅವ ಅಪರಾಧ. ಸೊ ಡಿಸೈಪಲ್ಸ್ ನ ಮಾತ ಅಪರಾಧ ಗುರುಗೆ ತೊನ್ವೆರ್. ಸೊ ದಾದ ಆಪುಂಡು ಆರ್ನ ಒಂಜಿ ಕರ್ಮ ಫಲ ಅಂದ್ ಎನ್ನರೆ ಬಲ್ಲಿ ಮುಲ್ಪ ಆರ್ನ ಕರ್ಮ ಫಲಡ್ ದಾರೆಗೊಂಜಿ ಡಿಸೀಸ್ ದಾದೊಂಡು ಸ್ಟ್ರೋಕ್ ಬತ್ತನ್ನು ನಮ್ಮ ಒಂಜಿ ಅಪರಾಧ ಏರ್ ದೀಕ್ಷೆಗೆ ತೊನ್ನೇರ್ ಏರ್ ಶೆಲ್ಟರ್ಗೆ ತೊನ್ನಿರ್ತಲ್ಲ ಅಕ್ಕಲ್ ಅಪರಾಧ ಮಾಡ್ತಿಲ್ಲ ತತ್ತದ್ 4 ಪ್ರಿನ್ಸಿಪಲ್ಸ್ ಫಾಲೋ ಮಲ್ಪುಜಿ ಚಾಂಟಿಂಗ್ ಸರಿಯಾದ ಮಲ್ಪುಜಿ 14 ರೌಂಡ್ ಸೀರಿಯಸ್ ಆದ್ ಗೆತ್ತೊನ್ನುಜೇರ್ ಅಕ್ಕಲ್ನ ಒಂಜಿ ಅಪರಾಧ ದಾದೊಂಡು ಅವು ಗುರುಗೆ ತೊನ್ನೇರ್. ಸೊ ದಾದ ಆಪುಂಡು
Okay, Hare Krishna. Yes, so dada and ಅರೆಗ್ ಸ್ಟ್ರೋಕ್ ಬರ್ತಂಡ ಐತ ಬೊಕ್ಕ ಅರೆಗ್ ಹಾಸ್ಪಿಟಲ್ಗೆ ಅಡ್ಮಿಟ್ ಮಾಡ್ತಾರೆ. ಅರೆಗ್ ದಾದ ಒಂಜಿ ಒಂದಿತ್ತಜಿ ಅಪ್ಪಗ ದಾದ ಅಂಡ್ ಮೀಟಿಂಗ್ ಇತ್ತಂಡ ಅರೆಗ್ ನೆಕ್ಸ್ಟ್ ದಿನ. ಸೊ ಆರ್ ಲಕ್ಕಿಯರ್ ಸಡನ್ ಆದ್ ಐತ ಬೊಕ್ಕ ಲಕ್ಕಿಯರ್ ಪಂಡ ಎಚ್ಚರಿಕೆ ಅಂಡ್ ಅರೆಗ್ ದಾಲ ಒಂಜಿ ಮೂವ್ಮೆಂಟ್ ಆಪು ಜೊತೆ ಆರ್ ಟೈಪ್ ಮಲ್ತೊಂದಿತ್ತಾರ. ಆರ್ನ ಬಿರೇಲ್ ಹಿಡ್ದು ಒಂಜಿ ಕೀಬೋರ್ಡ್ ಕೊರ್ದಿತ್ತಾರ, ಐಟ್ ಆರ್ ಟೈಪ್ ಮಲ್ತೊಂದಿತ್ತಾರ. ಹಾಸ್ಪಿಟಲ್ ಇತ್ತಾರ ಅಲ್ಪ ಆ ಸಡನ್ ಆದ್ ಲಕ್ಕದ್ ಪಂಡರ್ಗೆ ಯಾರ್ನ ಸೆಕ್ರೆಟರಿಗ್ ಸಿ ಎಂಕ್ ಒಂಜಿ GBC ಮೀಟಿಂಗ್ ಇತ್ತಂಡತ್ತ ಇನಿ ಆಕ್ಚುಲಿ ಮೇರೆ ಸ್ಟ್ರೋಕ್ ಬತ್ತಂಡ್ ಫುಲ್ GBC ಪಂಡ ಮಾತ ಸನ್ಯಾಸಿನಕ್ಲು ಒಟ್ಟು ಮಲ್ತಕಲ್ ಒಂಜಿ ಮೀಟಿಂಗ್ ಮಲ್ತಾರ. ಇಸ್ಕಾನ್ ದಾದ ಒಂಜಿ ಡಿಸಿಷನ್ ಗೆತ್ತನ್ವೇರ ಅವ್ ಮಾತ ಪ್ರಭುಪಾದ್ನ ಡಿಸೈಪಲ್ಸ್ ನಕ್ಲೆ ಗೆತ್ತನ್ವೇರ. ಸೊ ಅಕಲ್ ಸ್ವತಃ ಅಕ್ಲೆಗೆ ಬೇಜಾರ ಅಂಡ್ ಜಯಪತಾಕ ಮಹಾರಾಜ್ ಇಂಚ ಅಂಡತ ಅಂದ್. ಸೊ ಅವ್ ಮೀಟಿಂಗ್ ನೆ ಅಕಲ್ ಕ್ಯಾನ್ಸಲ್ ಮಾಡ್ತಾರ. ಆಂಡ ಮುಲ್ಪ ಜಯಪತಾಕ ಮಹಾರಾಜ್ ಒಂದ್ ನಿಮಿಷ ಸೊ ಅಲ್ಪ ದಾದ ಅಂಡ್ ಅರೆಗ್ ಫುಲ್ ಆರ್ ಮೀಟಿಂಗ್ ಪೋಯರ್ ಅಂದಿತ್ತಾರ. ಅಂಡ್ ಡಿಸೈಪಲ್ಸ್ ಮಾತ ಪಂಡ ಇಜ್ಜಿ ಮಹಾರಾಜ್ ಮಾತ ಮೀಟಿಂಗ್ ಕ್ಲೋಸ್ ಆಗ್ತಂಡ ಬಿಕಾಸ್ ಇದಕ್ ಸ್ಟ್ರೋಕ್ ಬತ್ತ ಇಜ್ಜಿ ಮೀಟಿಂಗ್ ಆವಡು ಪ್ರಭುಪಾದ್ನ ಒಂಜಿ GBC ಕಮಿಟಿ ಮೀಟಿಂಗ್ ಆವೋಡೆ ಅಂದ್ ಆ ಕಂಡೀಷನ್ ಆರ್ ಮೀಟಿಂಗ್ ಮಾತ ಪೋಂದಿತ್ತಾರ. ಆರ್ನ ಒಂಜಿ ಸೆಕ್ರೆಟರಿ ಯಾರ್ ಪನ್ಪೇರ್ ದುಂಬು ಸ್ಟ್ರೋಕ್ ಇತ್ತಿನ ದುಂಬು ದಾದ ಒಂಜಿ ಜಯಪತಾಕ ಮಹಾರಾಜ್ ಮೀಟಿಂಗ್ಸ್ ಮಾತ ಇತ್ತಂಡತೆ ಟ್ರಾವೆಲಿಂಗ್ ಮಾತ ಸ್ಟ್ರೋಕ್ ಆಯಿ ಬೊಕ್ಕ ಐತ ಡಬಲ್ ಆಗ್ತಂದಿತ್ತ. ಸೊ ಈಸ್ ವೆರಿ ಆಕ್ಟಿವ್ ನಾವು. ನಮಕ್ ಒಂಜಿ ಡಿಸೈಪಲ್ ಒಂಜಿ ಜನ ಮಾಯಪುಡಿತ್ತಾರ ಆರ್ ಜಯಪತಾಕ ಮಹಾರಾಜ್ ತೂಯರ್ ಫುಲ್ ಪಂಡ ವೀಲ್ ಚೇರ್ ಉಲ್ಲೇರ್ ದಾಲ ಒಂದಿ ಚಿತ್ತ. ಸೊ ಆರ್ ಪಂಡರ್ಗೆ ಏತ್ ಪಾಪ ಅರೆಗ್ ಈತೊಂಜಿ ಬೇನೆ ಆವೊಂದುಂಡ ಆತ್ ಬಿಕಾಸ್ ಸ್ಟ್ರೋಕ್ ಆಯ್ ಬೊಕ್ಕ ಮಸ್ತ್ ಆಪರೇಷನ್ ಹಾಕೊಂಡು. ಸೊ ಆತೊಂಜಿ ಒಂದುಂಡು ಬೇನೆ ಆವೊಂದು ಐಕೋಸ್ಕರ ಆರ್ನ ಡಿಸೈಪಲ್ ಪಂಡರ್ಗೆ ಪೊಣ್ಣುಗ್ ಇಜ್ಜಿ ಬೇನೆ ಆಪುಜಿ ಇಟ್ಸ್ ಜಸ್ಟ್ ಎಕ್ಸ್ಟರ್ನಲ್ ಪಿದಾಯಿಡ್ದ ಅಂಚ ತೋಜುವೆರ್ ಈ ಸ್ಪಿರಿಚುವಲಿ ಸ್ಪಿರಿಟ್ ಸೋಲ್ಗ್ ಆತ್ಮಗೋಲ ಬೇನೆ ಆಪುಜಿ ಅವ್ ಖಾಲಿ ಶರೀರಾಗ. ಸೊ ಜಯಪತಾಕ ಮಹಾರಾಜ್ ಹಿ ಶೋಡ್ ಆರ್ ತೊಚ್ಪಾಯರ್ ನಮಕ್ ನಮ್ಮ ಒಂದು ಶರೀರದ ಆತ್ಮ ಸೋ ಎಂಥೂಸಿಯಾಸ್ಟಿಕ್ ಇತ್ತೆಲ್ಲ ಆರ್ ಪನ್ಪರ್ ನೆವರ್ ಗಿವ್ ಅಪ್. ಸೊ ಆತೊಂಜಿ ರಿಕವರ್ ಆಯರ್ ಬೇಗ ರಿಕವರ್ ಆಯರ್ ಸ್ಟ್ರೋಕ್ ಬತ್ತಿ ಬೊಕ್ಕ ಬಿಕಾಸ್ ಹಿ ವಾಂಟೆಡ್ ಟು ಸರ್ವ್ ಪ್ರಭುಪಾದ್. ಆತೊಂಜಿ ಇತ್ತೆಲ ಆರ್ ಮಸ್ತ್ ದೀಕ್ಷೆ ಕೊರ್ಪೆರ್. ಆ ಸ್ಟ್ರೋಕ್ ಬತ್ತಂಡ ಅಪರಾಧ ಬರ್ಕೊಂಡು ಯಾನ್ ದೀಕ್ಷೆಗೆ ಯಾನ್ ಕೊರ್ಪುಜೆ ಅಂಚದಾಲೇಜ್ ಜಾಸ್ತಿ. ಸೊ ಆರ್ ಡಿಸೈಪಲ್ಸ್ ಆರ್ ರೀಸೆಂಟ್ಲಿ ಭಕ್ತಿ ವೈಭವ ನಮ್ಮ ಇಲ್ಲಿ ಭಕ್ತಿ ಶಾಸ್ತ್ರಿದಾದ ಮಲ್ತೊಂದಿಲ್ಲ ಐತ ಬಕ್ಕ ಭಕ್ತಿ ವೈಭವ ಅಂದ್ ಶ್ರೀಮದ್ ಭಾಗವತಂದ ಆರ್ ಲೆಕ್ಚರ್ ಕೊರ್ಪೆರ್ ಪಂಡ ಸ್ಟಡಿ ಮಲ್ತೆರ್. ಸೊ ಅವೆನ್ಲ ಆರ್ ಜಾಸ್ತಿ ಮಲ್ತೆರ್. ಸೊ ಭಕ್ತಿ ವೈಭವಲ ಆರ್ ಕಂಪ್ಲೀಟ್ ಮಲ್ತೆರ್. ಸೊ he was so enthusiastic. Okay, so then ನಮ್ಮ ಏಪಲ ಆರ್ ನೆವರ್ ಗಿವ್ ಅಪ್ ಅಂತ ಪನ್ಪೆರ್. ಓಕೆ, ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಓಕೆ, ಹರೇ ಕೃಷ್ಣ ಮಾತರೆಗ್ಲಾ ಒಂದ್ ನಿಮಿಷ. ಓಕೆ, ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಹರೇ ಕೃಷ್ಣ. ಆಕ್ಚುಲಿ ಎಲ್ಲ ಏಕಾದಶಿ ಅಂಡ್ ಇನಿ ಜಯಪತಾಕ ಮಹಾರಾಜ್ನ ವ್ಯಾಸ್ ಪೂಜಾ ಅಂಚ ಮಧ್ಯಾಹ್ನ ಮುಟ್ಟ ಫಾಸ್ಟಿಂಗ್ ದಿವಲ್ಲಿ ಮಾತಾಡ್ಲ ಎಲ್ಲೇ ಫುಲ್ ಫಾಸ್ಟಿಂಗ್ ಏಕಾದಶಿ ಇತ್ತ. ಓಕೆ, ನೀ ಮಧ್ಯಾಹ್ನ ಮುಟ್ಟ ಮುರಾಣಿ ರಾಮನವಮಿಗೆ ಎಂಚ ಮಲ್ದಿತ್ತಾತೆ ಸಿಮಿಲರ್ಲಿ ಇನಿಲ ಮಲ್ಪೋಲಿ ಜಯಪತಾಕ ಮಹಾರಾಜ್ಗೋಸ್ಕರ. ಓಕೆ, ಆರ್ನೊಂಜಿನಿ ಪುಟ್ಟು ದಿನ ಐಕೋಸ್ಕರ. ಓಕೆ, ಮತ್ತೆಲ್ಲ ಫಾಸ್ಟಿಂಗ್ ಮಲ್ಪೊಲಿನಿ ಜಯಪತಾಕ ಮಹಾರಾಜ್ಗೋಸ್ಕರ. ಓಕೆ, ಮತ್ತೆಲ್ಲ ಯಾರಿಗೋಸ್ಕರ ಚಾಂಟಿಂಗ್ ಲ ಮಲ್ಪುಲೆ ಆರ್ನೊಂಜಿ ಅಸ್ಪೈರ್ ಶೆಲ್ಟರ್ ಇತ್ತೆ ಏರಂದಿರೆ ಗೊತ್ತಾಂಡತೆ ಆರ್. ಸೊ ಆತೊಂಜಿ ಪವರ್ಫುಲ್ ಆರ್ನೊಂಜಿ ಆಶ್ರಯ ಗೆತ್ತೊನ್ನ ನಮ್ಮ ಸೌಭಾಗ್ಯ. ಸೊ ಡೆಫಿನೆಟ್ಲಿ ಮಾತೆರ್ಲ ಆರ್ನ ಬಗ್ಗೆ ತೆರಿಯೋ ನೋಡ್.
ओके हरे कृष्णा मातरिಗಳ वाञ्छाकल्पतरुभ्यश्च कृपा सिन्धुभ्येव च पतितानां पावनेभ्यो वैष्णवेभ्यो नमो नमः। अनंत कोटि वैष्णव की जय, श्री प्रभुपाद की जय। हरे कृष्णा। ಕೋಸ್ಟ್ ಏನ್ ಮಲ್ದೆ ಆಶಾ ಮಾತಾಜಿ ಜಿಂಡ ಸುಕನ್ಯಾ ಮಾತಾಜಿ ಏರಂಡಲ ಒಂದು ಚಾಂಟಿಂಗ್ ದಿಲ್ಲ ಐತ ಬೊಕ್ಕ ಟೆಂಪಲ್ ದ ಸ್ಟಾರ್ಟ್ ಆಯಿ ಬೊಕ್ಕ ದರ್ಶನಾರ್ಥಿ ಅವೆಲ್ಲ ತಚ್ಪಾಲೆ ಓಕೆ ಆಶಾ ಮಾತಾಜಿ ಸ್ಟಾರ್ಟ್ ಮಲ್ಪರೆ ಏರ್ ಮಲ್ಪಲೆ ಮಾತಾಜಿ ಎನಿವನ್ ಓಕೆ ಐತ ಬೊಕ್ಕ ಮಲ್ಪ श्री कृष्ण चैतन्य प्रभु नित्यानंद श्री अद्वैत गदाधर शिवाचार्य गौर भक्तवृंद। हरे कृष्ण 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 हरे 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 राम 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 हरे हरे। हरे कृष्ण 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 हरे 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 राम राम हरे हरे। हरे कृष्ण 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 हरे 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 राम राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण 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 हरे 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 राम हरे हरे। हरे कृष्ण
Krishna Krishna Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare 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 Krishna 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 Hare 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 Ram Ram Hare Hare